ತುಳುನಾಡು ಇತ್ತಿನಂಚಿನ ಧಾರ್ಮಿಕ ಕ್ಷೇತ್ರಲು ಬೇತೆ ಓಲ್ಲ ನಂಗೆ ತಿಕ್ಕಂದು ಐಟ್ಲ ದೇವಿ ಕ್ಷೇತ್ರಲು ಬೊಕ್ಕ ಈಶ್ವರನ ಕ್ಷೇತ್ರಲು ಅವಳು ಆಪಿನಂಚಿನ ಜಾತ್ರೆಲು ಉತ್ಸವಲು ಉಂದೆತ್ತ ಒಂಜಿ ವಿಶೇಷತೆನೇ ಬೇತೆ. ನಂಗೆ ಮಾತೆರೆಗ್ಲ ಗೊತ್ತಿತ್ತಿ ಲೆಕ್ಕ ಶಿವರಾತ್ರೆ ಬೊಕ್ಕ ನವರಾತ್ರೆ ಒಂದು ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಪಂಡ ತುಳುನಾಡು ಜನಕರು ಭಾರಿ ಒಂಜಿ ವೈಭವಡು ಆಚರಣೆ ಮಲ್ಪುನಂಚಿನ ರಡ್ಡು ಉತ್ಸವಲು. ನಮ್ಮ ನವರಾತ್ರಿನ ಮುಗೀತದ ಇತ್ತ ಶಿವರಾತ್ರಿದ ಆ ಗೌಜಿನ ಎದುರು ತೂವೊಂದು ಪುನಂಚಿನ ಪೊರ್ತು ಎಲ್ಲಂಜಿ ಬರ್ಪಿನ ಬುಧವಾರದಾನಿ 25 ತಾರೀಕಿಗೆ ಶಿವರಾತ್ರೆ ನಮ್ಮ ಜಾಗರಣೆ ಕುಲ್ದು ಆಚರಣೆ ಮಲ್ಪುನಂಚಿನ ಒಂಜಿ ಉತ್ಸವ. ದುಂಬುದ ಕಾಲೋಡು ಒಂಜಿ 50 ವರ್ಷದ ಪಿರವು ಇತ್ತಿನಂಚಿನ ಶಿವರಾತ್ರಿದ ಗೌಜಿ ಎಂಚಿನ ಇತ್ತೆದ ಗೌಜಿ ಎಂಚಿನ ಪನ್ಪಿನನೆ ಇನಿತ್ತ ಪಟ್ಟಾಂಗ. ಒಂಜಿ ಕಡೆಟ್ಟು ಆ ಧಾರ್ಮಿಕ ನಿಷ್ಠೆ ಆ ಧಾರ್ಮಿಕ ವೃತ ಆ ಬೊಕ್ಕೊಂಜಿ ಕಡೆಟ್ಟು ಆ ತುಳುವೇರ್ನ ಒಂಜಿ ಗೌಜಿ ಗಮ್ಮತ್ತದ ಆಚರಣೆಲ ಐಟ್ ನಡತೊಂದಿತ್ತಿನೇನು ನಮ್ಮ ತೂವೊಂದುಪ್ಪುವ ಆ ಕೇಂದ್ರ ಅಂಚಿತ್ತಿನಲ್ಪ ಇನಿತ್ತ ಪಟ್ಟಾಂಗುಡ ಅವಿನ ಬೊಕ್ಕರ ನಮ್ಮ ಪ್ರತಿ ವರ್ಷ ನಮ್ಮ ಪಾತಿರುವ ಬೊಕ್ಕರ ನಮ್ಮ ಕಾಯಿ ಕಡೆವು ನಂಚಿನ ಪೊರ್ತು ಆ ಶಿವರಾತ್ರೆ ತುಳುವೇರ್ನ ಶಿವರಾತ್ರೆ ಎಂಚ doctor Y N ಶೆಟ್ರಿ ಅಂಚನೆ ನವೀನ್ ಶೆಟ್ಟಿ ಅಡ್ಮೆಮಾರ್ ಆ ಒಂಜಿ ಕಾಲುಡು ಡಾಕ್ಟ್ರನ ಆ ಜವನಾದಿಗೆದ ಕಾಲುಡು ಶಿವರಾತ್ರಿ ಎಂಚತ್ತಿನಿಂದ ಅರಡನೆ ಕೇಂದ್ರ ಸರಿ. ಎಲ್ಲಂಜಿ ಬರ್ಪುನವು ಮಹಾಶಿವರಾತ್ರಿ ಒಂಜಿ ತಿಂಗೊಲ್ ತಿಂಗೊಲ್ಲ ಒಂಜಿ ಶಿವರಾತ್ರಿ ಬರ್ಪುನು. ಚತುರ್ದಶಿದಾನಿ ಮಾಘ ಮಾಸದ ಚತುರ್ದಶಿ ಶಿಶಿರ ವೃತ್ತಿ ಮಾಘ ಮಾಸದ ಚತುರ್ದಶಿಗೆ ಬರ್ಪುನ ಕೃಷ್ಣ ಪಕ್ಷಡು ಬರ್ಪುನವು ಮಹಾಶಿವರಾತ್ರಿ. ಆ ಮಹಾಶಿವರಾತ್ರಿದ ಒಂಜಿ ಪರ್ಬ ಎಲ್ಲಂಜಿ ಬರ್ಪಿನವು. ಈ ಪ್ರಕೃತಿ ಪುರುಷನ ಸಮ್ಮಿಲನದ ಒಂಜಿ ಸಂಕೇತ. ದಯಪಂಡ ಮರಣಿ ಕೆಡ್ಡ ಸಾಣ್ ಭೂಮಿ ಅಪ್ಪೆ ಮದುಮಲಯಲು ಅಲ್ಲಿಗೆ ಎಲ್ಲಂಜಿ ಮದಿಮೆ ಪನ್ನಗ ಪ್ರಕೃತಿ ಪುರುಷನೊಟ್ಟಿಗೆ ಸೇರ್ನಂಚಿನ ಈ ಶಿವಪಾರ್ವತಿನ ಮದಿಮೆ ಅಂದಲ ಪಣ್ಪೇರು ಶಿವರಾತ್ರಿಗೆ. ಶಿವೆ ಕೋಪಡು ತಾಂಡವ ನೃತ್ಯ ಮಲ್ದಿನ ದಿನ ಅಂದಲ ಪಣ್ಪೇರು. ಇಂಚ ಪುರಾಣುಡ್ಲ ಶಿವರಾತ್ರಿಗೆ ವಿಶೇಷ ಒಂದು ಸ್ಥಾನ ಉಂಟಾಯಿತು. ಅವು ಅತ್ತ ಒಂದೆ ಗಂಗೆನು ಭೂಮಿಗೆ ಜಪಡಾದಿನ ದಿನ ಅಂದಲ ಪನ್ಪೇರು. ಬೇತೆ ಬೇತೆ ರೀತಿ ನಂಗೆ ಪುರಾಣರು ಐತ ಬಗ್ಗೆ ಮಾಹಿತಿ ತಿಕ್ಕೊಂಡು ನಮ್ಮ ತುಳುವೇರು ಇತ ಇರ್ಪಂಡರ್ ಶಿವಾಲಯಲು ದಕ್ಷಿಣ ಭಾರತಡು ಉಂಡು ಉತ್ತರ ಭಾರತಡು ಹೆಚ್ಚಿನ ಸಂಖ್ಯೆಡು ಪುನಃ ಶಿವಾಲಯಲು ಅವೇ ಅತ್ತ ಒಂದೆ ಪ್ರಪಂಚದಾದ್ಯಂತ ಈರು ಶ್ರೀಲಂಕಾ ನೇಪಾಳ ಸ್ವಿಟ್ಜರ್ಲ್ಯಾಂಡ್ ಮಲೇಷ್ಯಾ ಒಂದೆಟ್ಟು ಮಾತ್ರ ಕಡೆ ಇಟ್ಲ ಮಲ್ಲ ಮಲ್ಲ ಶಿವಕ್ಷೇತ್ರಗಳು ಉಂಡು ಉಂಡು. ಇಲ್ಲಿ ಶಿವನ ಒಂಜಿ ಪುರುಷ ಸ್ಥಾನೊಡ್ದೀದು ಆರಾಧನೆ ಮಲ್ಪುನಂಚಿನ ಶೈವೇರು ಪ್ರಧಾನವಾದ ಶಿವನ ಆರಾಧನೆ ಮಲ್ಪೇರು. ಇರ್ ಪಂಡ್ಲೆಕ್ಕನೆ ತುಳುನಾಡು ಇತ್ತಿನಂಚಿನ ಶಿವಾಲಯಗಳು ಅವು ಸದಾಶಿವ ಇಪ್ಪರೆಯವು ಮಾಲಿಂಗೇಶ್ವರ ಇಪ್ಪರೆಯವು ಅಂಚಿನ ಮಸ್ತ್ ಶಿವಾಲಯಲುಂಡು. ಒಂದು ಮೂಲತಃ ನಮ್ಮ ಮಾತ ದೈವಾರಾಧಕರು ಬೊಕ್ಕ ನಮ್ಮ ಶೈವೇರು ಇತ್ತ ಈ ವೈಷ್ಣವ ಸಂಪ್ರದಾಯ ಬತ್ತಿನ ಹಿಡಿದ ಬೊಕ್ಕ ಅಕಲಗಲಿಗೆ ಇಷ್ಟ ಇತ್ತಿನಂಚಿನ ಆರಾಧನಾ ಪದ್ಧತಿನ ಅಗಲು ನಡಪವಂತು ಬರ್ಪೇರು. ಅಡ ದುಂಬುದ ಶಿವರಾತ್ರದ ಅವು ಗಮ್ಮತ್ತೆ ಬೇತೆ. ನಿಜವಾದ ಶಿವರಾತ್ರಿಗೆ ಜಾಗರಣೆ ಮಲ್ಪೊಡು. ಜಾಗರಣ ಶಬ್ದದ ಅರ್ಥ ಏನವನ್ನಾಗ ಮನಸ್ಸನ್ನು ಜಾಗೃತ ದೀಪನಂಚಿನ ಮನಸ್ಸನ್ನು ಶಿವನ ಮಿತ್ತು ದೀದು ಆ ಶಿವಧ್ಯಾನ ಮಲ್ಪುನಂಚಿನ ಆ ಸಂದರ್ಭ ಉಂಡು ಐಕ್ ಜಾಗರಣೆ ಅಂತ ಮಲ್ಪೇರು. ಅಹೋರಾತ್ರಿ ಬೈಯಾಡ್ದು ಕಾಣೆ ಮುಟ್ಟ ಪುಲ್ಯಾನ ಮುಟ್ಟ ಅಹೋರಾತ್ರಿ ದೇವರನ್ನ ಧ್ಯಾನ ಮಲ್ತದೆ. ಅಪ್ಪ ಕೆಲವು ಸರಿ ನಮ್ಮ ಮನುಷ್ಯ ಸಹಜವಾದ ಗುಣ ಇತ್ತು ಆಲಸ್ಯ ನಿದ್ರೆ ಒಂದನ್ನು ಬರ್ಪುಣ ಹೊರತುಗು ಏರ ನಡುಕು ಬತ್ತದ ಎಚ್ಚರ ಮಲ್ಪುಣಂಚಿನ ಅವು ನಿರಾಕಾರ ಎತ್ತಕುಲ ಅಥವಾ ಇಲ್ಲದಕ್ಕುಲ ಎತ್ತು ಎಚ್ಚರ ಮಲ್ಪುಣಂಚಿನಕ್ಕೆ ಆ ಜಾಗರಣದ ಪೊರ್ಕು ಒಂಜಿ ದುಮ್ಮು ಬೆಲ್ಲ ದಕ್ಕು ಒಂದು ಇತ್ತೆರಿಗೆ ಬೆಲ್ಲದ ತುಂಡು ದಕ್ಕು ಈ ಬೆಲ್ಲದ ತುಂಡು ದಕ್ಕುನ ಕೈದಾದ ಕಲ್ಲು ದಕ್ಕರೆ ಶುರು ಮಾಡ್ತೇವೆ. ಕಲ್ಲುಲ ಕಿಂಜ ಕಲ್ಲತ್ತು ಮಲ್ಲ ಮಲ್ಲ ಕಲ್ಲನ್ನು ಓಡಿಲ್ನ ಮಾಡಿ ದಕ್ಕದು ಓಡಿಲ್ದಾರು ನೆಚ್ಚಿನ ಒಂಜಿ ಆ ಪೊರ್ತುಡು ಶಿವರಾತ್ರಿ ಮನ್ಪುಣ ಕೆಲವು ಸರಿ ಓಡೆ ಮುಟ್ಟ ಬತ್ತು ಮುಟ್ಟು ಬಂದಾಗ ಮಾರ್ಗೋಗು ಮರ ಕಡ್ತ ಅಡ್ಡಬಾಡು ಅಡ್ಡಬಾಡು ಅಂಚ ಮಾತ ಮಲ್ತದು ಕಡೆಕಾಯಿಗೆ ಒಂಜಿ ರೀತಿದ ಕಾನೂನಿನ ನಿಷೇಧ ಬತ್ತದು ಮಾತನ್ನ ಪತ್ತುಗೊನಪುಣ ಅಂಚನ ಒಂಜಿ ಸಂದರ್ಭ ಬತ್ತದ ಅನ್ಯಾಯ ಹಾಂ ಜೋಕ್ಲು ಮತ್ತು ಅನ್ಯಾಯ ಮಲ್ಪರ ಶುರು ಮಲ್ತ ಶಿವರಾತ್ರಿ ಲಕ್ಕಾರೆ ಬತ್ತೀರಿ ಹಾಂ ಆಂಡ ನಮ್ಮ ದುಮ್ಮದಕ್ಲೇನ ಅನ್ಯಾಯ ಮಲ್ಪೊಲಿ ಎಂದು ಒಂಜಿ ಪರ್ಮಿಷನ್ ಉಂಡು ಅನ್ಯಾಯ ಮಲ್ಪೊಲಿ ಶಿವರಾತ್ರಿ ಒಂಜಿ ಇಲ್ಲಡೆ ಅಂಡ್ಲ ಕಲ್ದಕ್ಕೊಡು ಅಂದು ಹೆಂಚಿನ ದಕ್ಕೋಡು ಬಂದು ಪಂತುಜೇರು ಸರಿ ಕಟ್ಟು ಅಕಲೇನ ಎಚ್ಚರಿಕೆ ಮಲ್ತದ್ದು ಅಕಲು ಆ ಧ್ಯಾನದ ಪೊರ್ತುಡು ಅಕಲ್ ನಾವು ಮಾತೃ ಪೋರೆ ಬಲ್ಲಿ ನಿದ್ರೆ ಮಲ್ಪರೆ ಬಲ್ಲಿ ಐಕೋಸ್ಕರ ಮಲ್ ದಕ್ಕೋಡು ಬಂತು ನಾನು ಮಲ್ಲ ಮಲ್ಲ ಕಲ್ಲ ದಕ್ಕದು ಮಾಡುಪು the ಓಡಿಲ್ ದರ್ಪಣಂಚಿನ ಸಂದರ್ಭ ಬತ್ತು. ಇತ್ತೆ ನಂಗೆ ದುಮ್ಮದ ಶಿವರಾತ್ರಿ ನೆನಪು ಮಲ್ಪನಾಗ ಡಾಕ್ಟರ್ ಪಂಡಿಲೇಕ ಉಪದ್ರ ಮಲ್ಪುನು ಬುಡೆ ಮುಟ್ಟ ಉಪದ್ರ ಮಲ್ಪುನು ಮಣ್ಣಾಗ ಕಣ್ಣ ಜಪ್ಪರೆ ಬಿಡಂದಿಲ್ಲ ಅಂದು ಅಕಲೇನ ಇಲ್ಲದ ಏರೇನ ಜಪ್ಪರೆ ಬಿಡಂದಿನ ಬೇರೆದಾದ ಬಂದಾಗ ಜೋಕುಲ್ ಮಾತಾ ಜವನೇರು ಒಟ್ಟು ಸೇರ್ದು ದುಮಿನಾನೆ ಪೂರ ತೂಪೇರು ಇಂಚಿನ ಓಲ್ ದಾದ ಮಲ್ಪೊಲಿಂದ ಅಕಲು ಸ್ಕೆಚ್ ಬಾಡ್ದು ಉಪ್ಪೇರು ಆಂಡತ್ತ ಏರಾಂಡಲ ನೆರ್ತಿನ ಕುಲುಲ್ಲೇರ್ಡ ನೆರ್ತಿನ ಕುಲುಲ್ಲೇರ್ಡ ಬೀಜ ಪೆಜ್ಜಿನ ನೆರ್ಪಿನಿ ಅತ್ತು ನನ್ನ ಮಡಲ್ ಪೆಜ್ಜಿನ ನೆರ್ಪಿನ ಕುಲಿತ್ತೇರ್ಡ ದಾದ ಮಲ್ಪುನ ಕೇಂಡ ಎಂಕಲು ಎನ್ನ ಅಮ್ಮೇರು ಓಡ ಕಟದುಪ್ಪುವ ಕಟಬಂತ ಬರಿಟ್ಟು ಅವೇನು ಓಡ ಕೇನಂದೆ ಮೀನು ಕೊನು ನನ್ನ ನೆರ್ಪಿನಿ ಸರಿ ಒಂದಿನ ಇಂಚೆನೆ ಶಿವರಾತ್ರಿದ ಮನದಾನಿ ತುಪ್ಪ ಓಡ ಸರ್ತ ಓಡೋನು ಜಾಲ್ಡ್ ಕಂತ ಉಂತಾದೆ. ಹಾಂ ಬಲ್ಲು ಕಡ್ತು ಬಿಡ್ತಾರೆ ಓಡೋವಲ್ಲ ಓಡೋನು ತುಂಬ ಒಂದು ಬರ್ತದೆ ಜಾಲ್ಡ್ ಸರ್ತ ಉಂತಾದೀನಿ ಆಂಡತ್ತ ಐಡ್ದುಲ ಎಂಕಲ್ ಅಲ್ಪ ಬಸಣ್ಣೆ ಎಂದು ಬಸಲೆ ಬಸಪ್ಪಣ್ಣೆ ಎಂದು ಪುದಾರಿಗೆ ಐದು ಬೊಕ್ಕ ದಾದ ಕೇಂದಾಗ ಆರು ವರ್ಷಲ ಈ ಜವನೇರು ಉಂಡತ್ತ ಬಸಲ್ ದೊಂಪುನು ತುಂಡು ಮಲ್ತದ ಕಂತದ ಜಾಲ್ಡ್ ದೀಪಿನಿ ಇಡೀ ಬಸಲ್ ದೊಂಪುನ ಕಂತದ ಮೂಲಕುಲ್ಲ ನಾಲ್ಕು ಕಂಬನ ಪರ್ತೊಂದು ಬರ್ತದೆ ಬಸಲೇನು ಕೂತದು ಜಾಲ್ಡ್ ಬಾಕಿಲ್ಡು ಅಯ್ಯೋ ಮೇರ್ ಬೊಕ್ಕ ನೆರ್ಪಿನ ಪೆಟ್ಟಿಡು ಮಿನಿಟ್ ತಡೆತೊಂದು ರಾಪುಚ್ಚಿ ಒಂಜಿ ವರ್ಷ ಕಾತುಗುಲಿನ ಒಡೆ ಮುಟ್ಟ ಕಾತುಗುಲಿನ ಮಂಡ ಎಂಕಲೇನು ಪೂರಾ ಲೆತ್ತೊಂದು ಹೋದು ಬಸಲ್ ದೊಂಪದ ಅಡಿಟ್ಟು ಜೆಪ್ಪುಂತು ಇನಿ ಆಯ್ ಬರೋಡು ಅಂತು ಇನಿ ಬರೋಡು ಅಂದು ಆಣತ್ತ ಐಟ್ ಆ ಉನೇನು ಕುತ್ತು ಕನಪಿನ ದೊಂಪ ಕನಪಿನ ಗ್ಯಾಂಗಡಿ ಎಂಕಲ್ನ ಜೈದಿನ ಕೊಲ್ಲ ಜೋಕುಲು ಉಲ್ಲೇರಿಂದ ಅರೆ ಗೊತ್ತುಚ್ಚಿ ಆಡತ್ತೆ ಮೇರ್ ಜೈದಿ ಲೆಕ್ಕನೆ ಮೇರ್ ಕಂಡುಡೆ ಕಾಣೆ ಮುಟ್ಟಲ್ಲ ಬಸಲ್ ದೊಂಪ ಅಂಚಿನ ಬತ್ತದ ಕೂಡ ಜಾಲ್ಡೆ ಇತ್ತಿಂದು ಅಂಚಿನ ಗಮ್ಮತ್ತಲು ಬರೋದು ನಡತೊಂದಿತ್ತಾನೆ ಬೊಕ್ಕ ಗುರ್ಕೆಗೆ ತೌಡು ಬಾಡುನು ಉಮಿ ಬಾಡುನು ತೌಡು ಬಾಡುನು ಇಂಚಿತ್ತಿನ ಪುರ ಅನ್ಯಾಯ ಬೊಂಡಲಕ್ಕವನು ಬೊಂಡಲಕ್ಕವನು ಇಂಚಿತ್ತಿನ ಪುರ ಅನ್ಯಾಯ ಮಲ್ತೊಂದಿತ್ತೇರು ಒಂದು ಇತ್ತೆ ಡಾಕ್ಟ್ರ್ ಪಂಡಿಲೆಕ್ಕ ಐತ ಒಂಜಿ ಆ ಪರಂಪರೆ ಆರಂಭ ಆನಾಗ ಅವು ಎಡ್ಡೆ ಉದ್ದೇಶಡು ಶುರುವಾಪಿನಿ ಎಡ್ಡೆ ಉದ್ದೇಶಡು ಶುರುವಾಪಿನಿ ಪಂಡ ಆ ಮನಸ್ಸುದ ಏಕಾಗ್ರತೆ ವೃತಾಂದ್ ಪನ್ಪಿನವು ಮನಸ್ಸನ್ನು ದೇವೆರಡ ದೀದು ಮಲ್ಪುನಂಚಿನ ಒಂಜಿ ವೃತಾಚರಣೆ ಐಕ್ ಭಂಗ ಬರಂದಿ ಲೆಕ್ಕ ಐಕ್ ನಿದ್ರೆ ಬರಂದಿ ಲೆಕ್ಕ ಮಲ್ಪರೆ ಎಚ್ಚರಿಕೆ ಮಲ್ಪುನಂಚಿನ ಒಂಜಿ ಕೆಲಸ ಅಪಗ ನಡಪರೆ ಶುರುವಾತಿನ ಒಂಜಿ ಅವು ಬೇಲೆವು ಆಂಡ ಒಂದು ಪೋದು ಮುಟ್ಟುನು ಒಡೆಗೆ ಕೇಂಡ ಅವು ಅನ್ಯಾಯ ಬುರ್ಚಾಂದಿನೆಕ್ಕೆ ಪೋದು ಮುಟ್ಟುಡು ಅಂಚಾದು ಶಿವರಾತ್ರಿ ಪನ್ಪಿನವು ಎಂಕುಲು ಕಿನ್ನೊಪ್ಪುನಾಗ ನೆನೆಪಾಪಿನ ಶಿವರಾತ್ರಿ ದಾದ ಕೇಂಡ ಶಿವರಾತ್ರಿಗೆ ಇಂಚಿನೊಳ ಪಿದಾಯ್ದಿವರೆ ಬಲ್ಲಿ ಅತ್ತಂದಾಂಡ ಜಾಗೃತಿ ಒಪ್ಪುಡು ಇಲ್ಲಡೆ ಜನ ಒಪ್ಪುಡು ಆ ಕಲ್ದಕ್ಕುವೇರು ಅಂಚ ಮಲ್ಪುವೇರು ಇಂಚ ಮಲ್ಪುವೇರು ಏರ್ಲ ಇಲ್ಲಡೆ ಶಿವರಾತ್ರಿ ದಾನಿ ದೇವಸ್ಥಾನ ಬಲಿತುವರೆ ಪೋದು ಇಲ್ಲಡೆ ಬಂದಾಗ ಮೂಲ ಪಕ್ಕ ಒಂಜೆಕ್ಕೊಂಜರ ಆದುಪ್ಪುಡು ಅಂಚ ಪೂರ ಜಾಗೃತಿ ಇತ್ತಿನಂಚಿನ ಕಾಲ ಇನಿ ನೆನೆಪಾಪುಂಡು. ಪುರುಷೋತ್ತಮ ರೈಕುಲು ಸೊಲ್ಮೆಲ್ ಪನೊಂದುಲ್ಲೆರ್ ಜಯರಾಮ ಪಾಲನ್ ಉಡುಪಿ ಯಾರ್ಲ ಸೊಲ್ಮೆಲ್ ಪನೊಂದುಲ್ಲೆರ್ ಅಂಚನೆ ಶರಣ್ಯು ಶೆಟ್ರು ನನ್ನೆಲ್ಲ ಜನ ಬರೆದ್ಲ ಕಡಪಡು ಲೆಕ್ಕನ ವಿಚಾರನ ಪಟ್ಟೊನಲ್ಲಿ ಅಂಚನೆ ಲೆಪ್ಪು ಕೊಟ್ಟು ಪಾತ್ರೆ ಇತ್ತೆ ನಂಗೆ ತುದೆ ಬರಿಟ್ಟು ಗುಡ್ಡೆದ ಬರಿಟ್ಟು ಇತ್ತಿನಂಚಿನ ಇಲ್ಲುಲೇಗ್ ಎಕಡೆ ಸರ್ ಪನ್ನಿ ಲೆಕ್ಕ ಮಲ ಮಲ್ಲ ಕಲ್ಲು ದಕ್ಕದು ಓಡು ದರಿದು ಉಲಾಯಿ ಇತ್ತಿನ ಕಲೆಗೆ ಮೇಲೆ ಪೆಟ್ಟಾಪಿನಿ ಬಾಕಿಲಿಂದರ್ಪುನು ಎಂಕ ಜಿಯೋ ಪೋತಿನಲ್ಲ ಉಂಡು ಪೋಡಿಪಾದ ಅಂದಪ್ಪ ಪೋಡಿಪಾ ಪೋಡಿಪಾದ ಜಿಯೋ ಪೋತಿ ಒಂಜಿ ಪಿಲಿ ಬಿರ್ಕೆ ಅಂದ್ ಮಲ್ಪೇರು. ಈ ಪಿಲಿ ಗುರುಕೆ ಇಂಚ ಮಲ್ಪ ಬಂದಾಗ ಒಂಜಿ ಕರ ಐತ ಬಾಯತ್ತು ಐತ ಮುದೇಲು ಒಂಜಿ ಹೊಟ್ಟೆ ತೋಡು ಕೈ ಪೋಪಿನಾತು ಬಾಯಿಗೆ ಒಂಜಿ ಪಾಲೇನು ಪರ್ತದ ತೆಲುಪು ಮಲ್ತದ ಐತ ಬಾಯಿಗೆ ಪಾಂದವಡು ಕಟ್ಟು ಕಟ್ಟು ಕಟ್ಟದು ಪಾಲೆದ ನಡುಟ್ಟು ಒಂಜಿ ಸಿರಿ ಒಲಿ ಒಲಿನ ಬಗ್ಗಾದು ಪಿರ ಕನಪಿನ ಪಿರ ಕಂತದ ಕೈ ಕೊಂಚೂರು ನೀರ್ದ ಪಸೆ ಪಾಡ್ದು ಆ ಒಲಿನ ವೈಪು ಅವು ಎರಡು ಪಿರಿ ಕುರೆತಿ ಲೆಕ್ಕ ಕುರೆಪು ಐಕ್ ಪಿಲಿ ಗುರುಕೆ ಅಂದೆ ಪುದರ್ ಅವೇನು ಕೊನದು ಕಿದೆ ಬಾಕಿಲ್ಡು ಪಿಲಿ ಗುರುಕೆ ಶಬ್ದ ಮಾಡ್ಕೊಂಡು ಈ ಕೈ ಕಂಜಲು ದಡಬಡ ದಡಬಡ ಬಂದು ಬಲ್ಲು ಕಟ್ತೊಂದು ಪೂರ ಪೋಪುನ ಭಾರಿ ಒಂಜಿ ಆಪಗ ಮಾತ ಕುಶಾಲಿತ್ತುಂಡು ಅವು ಬೊಕ್ಕ ಗಾತಿ ಅಂಡು ಅವೇ ಲೆಕ್ಕ ಎಂಕಲ್ನ ಊರುಡೋರಿ ಭರತೆ ಮನ್ಪುನಂದೆ ಭರತೆ ಒಂಚೂರು ಪಾಡ್ದು ಜೆತ್ತುಂಡ ಪುಲ್ಯ ಕಾಂಡೆ ತೂನಗ ಪಡಿಮಂಚವಡು ಜೆಪ್ಪು ಆಯ ಪುಲ್ಯ ಕಾಂಡೆ ತೂನಗ ಕಂಡದ ಕೊಲಕೆದ ಕಂಡದ ನಡುಟ್ಟುಲ್ಲೆ ಅಂಚಿನ ಅಂಚಿನ ತೆರ್ತೊಂಬತ್ತು ಪಡಿನ ಕೊನದು ಕೊಲಕೆದ ಕಂಡಡ ನಡುಟು ದೀತೀನಿ ಆನೆ ರಕ್ಕನಗ ಮೆಂದು ಇಂಚಿನ ಕೊಡಿಗಡ ಕೆಸರುಂಡು ಇಂಚಿನ ಮಾತ ಎಂಕುಲು ಎಲ್ಲಿಪ್ಪುನ ಮಾತ ತೂತಿನ ಅಪಗ ಪೂರ ಅಂಚಿನ ಅನ್ಯಾಯ ಇತ್ತಿಜಿ ಬಂಡಲಕ್ಕ ಒಂದಿತ್ತೇರು ಕಿರಂಗ್ ಅರ್ಥ ಒಂದಿತ್ತೇರು ಅವೆಲ್ಲಕ್ಕೆ ಅವೇನು ಬಯಲುಡು ಕಿರಂಗ್ ಬೇಯ್ಪಾದು ಪೇರು ಕಲೆಪಿನ ಇಂದು ಮಾತ ಮಲ್ತೊಂದಿತ್ತೇರು ಅಂಡ ಇಲ್ಲಡೆ ಕೊನೊಂತಿನ ಕಮ್ಮಿ ಅಂದದೆ ಅಂದ್ ಇಲ್ಲ ಕೊನರೆ ಇಲ್ಲ ಕೊನರೆ ಬಲ್ಲಿ ಇಲ್ಲಡಕ್ಕೆ ಜೋಕುಲು ಲಕ್ಕೊಂದು ಇಲ್ಲಾರ್ದು ಪೋಯಿನ ಒಡೆ ಪೋಯ ಒಂದು ಇಲ್ಲದ ಕಲೆಲ್ಲ ಗೊತ್ತಿತ್ತು ಆಗುಲ್ ಪುಲ್ಯಕೊಲ್ಲ ಬತ್ತದ ಅವಲೆ ಜೈದಿನ ಅವಲೆ ಜಪ್ಪು ಅಲ್ತೆ ಮೆಲ್ಲ ಲಕ್ಕೊಂದು ಪೋಪ ಅವಲೇ ಬತ್ತ ಜಪ್ಪು ಪ್ಲಾನ್ ಒಟ್ಟಾದ ಪೋಪ ಜೋಕು ಅಂದ ಅವೊಂಜಿ ಏರ ದೂರೊಡ್ದೊಂಜಿ ಸುಯಿಲ್ ಪಾಡುವರು ಆತೆ ಒಂಜಿ ಸಿಗ್ನಲ್ ರಪ್ಪ ಬತ್ತದ ಕೂಡ್ದಾನ್ ಕೂಡ್ದಾನ್ ಕೂಡ್ದಾಂಡ್ ಅಕಲ್ನ ದುಮ್ಮತ್ತನೆ ಒಂದು ಇಪ್ಪುಂಡು ಪ್ಲಾನ್ ಸೆಟ್ಟಿಂಗ್ ಮಲ್ಪೊಡು ನನಗೆ ಪೊಯ್ಯ ಅಂತಂತೇಳಿ ಪೊಯ್ಯ ಬರ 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 ಶಬ್ದ ಮಾಡಿ ಒಡೆಲ್ಲ ಮಾಡಿದ ಬೊಕ್ಕ ಗೆಟ್ಟಿದಕ್ಕೂ ಅದು ಐಟಿಲ ಒಂಜಿ ಗಮ್ಮತ್ತಲ ಇತ್ತನ ಅದೇ ಐಟ್ ಒಂಜಿ ಗಮ್ಮತ್ತು ಇತ್ತನ ಓಡೆ ಮುಟ್ಟ ಗಮ್ಮತ್ತು ಕೇಂಡ ಅವೇನು ಎಂಜಾಯ್ ಮಲ್ಪುನಕುಲು ಇತ್ತೇರು ದುಂಬು ದುಂಬು ಅಕ್ಲೇನು ಪೆಟ್ಪಾಡುನ ಗಿಡಪುನ ಪೂರ ಕಮ್ಮಿ ದೇವನ ಜೋಕುಲತ್ತ ಅಂದ ಜೋಕುಲತ್ತ ಅಂದ ಮರ್ಲು ಕಟ್ಟಾಡು ಒಂಜಿ ವರ್ಷಕ್ಕೆ ಮರ್ಲು ಕಟ್ಟಾಡು ಅಂದು ಆಂಡ ಅವು ಪೋದು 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 ಅಕೇರಿಗಾನಾಗ ಜೀವದೆಪ್ಪುನಂಚಿನ ಸ್ಥಿತಿ ಇತ್ತೆ ನಿಕುಲೆ ಕಡ್ ಪಂಡಾರತ್ತ ಕೈ ಕಂಜಿಲೇನು ಬಲ್ಲು ಗುತ್ತು ಕೈ ಕಂಜಿಲೇನು ಬಲ್ಲು ಗುತ್ತು ಉಡುಪಿನಿ ಒಡೆ ಮುಟ್ಟ ಅನ್ನಂಗ ಈ ನಾಯಕಿರಂಗ್ ಒಂದು ಗೊತ್ತುಂಡೆ ಆ ನಾಯಕಿರಂಗ್ ಅಂತ ಬೈಪಾಂಡ ಸರಿ ಬಿಜಿಕಾಪುನ ಅಂಚೆ ನಾಯಕಿರಂಗ್ ಬೈಪ ಬೈಪ ಅಂದ ಬೆಚ್ಚಪ್ಪುಡತ್ತ ಒಂಜಿ ಇರೇಟ್ ಪತನು ಇರೇಟ್ ಪತೊಂದು ಪೋದು ಉಲಾಯ್ ದಕ್ಕುನು ಅವು ಪಚಕ್ಕ ಹೋದು ಗೋಡೆಗೆ ಪತ್ತದ ಕುಲ್ಲು ಪತ್ತದ ಕುಲ್ಲಿನೇನು ಪುಲ್ಯ ಕಾಣ ನೆರ್ದು ನೆರ್ದು ತಟ್ಟುಗೋಡು ಕಿರೆಪ್ಪು ಮನೆ ಕಿರೆಪ್ಪುನಗ ಅಂಚಿಂಚಿ ಪೋಪಿನ ಜೋಕ್ ಲಗಲೆಗೆ ಒಂದೇ ಒಂದೇ ಅಜೆಪ್ಪುಂಡಲ್ಲ ಪಿದಂಡು ಇಂಡಿಯರ್ನ ಇಲ್ಲಿ ಕಲೆಯರಂಡ ಎರೆ ಗೊತ್ತು ಮಗುಲು ಅಂಚಿಂಚಿ ಪೋನಾಗ ಅಂಚಿನವರ ಗಮ್ಮತ್ತು ಮಲ್ತೊಂದಿದ್ದಾರೆ ಅಂಡ ಎರೆಗಿಲ ಪೆಟ್ಟ ಆಪಿಲೆಕ್ಕ ಅನ್ಯಾಯ ಆಪಿಲೆಕ್ಕ ಐಟ್ ಒಂಜಿ ಖುಷಿಲ ಇತ್ತು ಐಟ್ ಒಂಜಿ ಖುಷಿ ಇತ್ತನು ಅವು ಎಂಕ್ಲೆಗ್ ಎತ್ತು ಬೇಜಾರಾಂಡಲ ಈ ಶಿವರಾತ್ರಿ ದಾನಿ ಬೈಯಾಡು ಮುಡಿ ಕಟ್ಟೊಂದುಲ್ಲೇರು ಅಮ್ಮೇರು ಮುಡಿ ಕಟ್ಟುನು ಇಲ್ಲಾಡು ಮುಡಿ ಕಟ್ಟೊಂದುಲ್ಲೇರು ಮುಡಿ ಕಟ್ಟೊಂದು ಪುನಃ ಮುಡಿ ಬಗ್ಗದ ಮುಡಿ ಕಟ್ಟುನು ಅಂತ ಅವು ಕತ್ತಲೆ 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 ಆನಂಗೆಲ್ಲ ಮುಡಿ ಕಟ್ಟುನು ಚಿಮಿನಿ ಬರ್ತದಲ್ಲ ಒಂಜಿ ಬೆರಿಕ್ ನಡುಕ್ ಬರ್ತದೆ ಒಂಜಿ ಕೆರೆ ಕೆರೆಂಗ್ ಬೂಂಡು ಏನಾಯ್ ನಾಯಿ ಪುಟಿನೇ ಹೊಡೆದು ಲಕ್ಕದ ಬಿರ ದಕ್ಕೊಂಡು ಬಂದಾಗ ಅಕುಲು ಓಲುಲ್ಲೇರು ಅಲ್ಪನೆ ಬರೀ ಇಟ್ಟು ತೋಡ್ಡು ಕುಲ್ದು ಇಡೆ ಬಿತ್ತು ದಕ್ಕುನು ಮೇರನ ಬೆರಿಕ್ ಬತ್ತ ಬುರ್ದೇನಿ ಇಂಚಿನ ಪೂರ ಗಮ್ಮತ್ತು ತಿಕ್ಕಂಡ ಮಾತ್ರ ಉಂಡತ್ತೆ ರಡ್ ರಡ್ಡು ಬುಡ್ಪೇರಪ್ಪಗ ಅಪ್ಪ ಪತ್ತದ ರಡ್ ರಡ್ಡು ಬುಡೊಂದಿತ್ತಿನ ಕಾಲೆಲ್ಲ ಇತ್ತು ಅಂಚಿಲ್ಲ ರಾತ್ರಿಗೆ ಪೋಯರ್ಡಲ್ಲ ವಿಸರ್ಜಂತ ತುಚ್ಚುನ ಅಲ್ಲ ಓಲ ಬೂರ್ದು ದಾಲ ವಾಕತ್ತಲ್ಲ ನಂಗೆ ಗೊತ್ತಿಲ್ಲ ಮಾತ ತಾದಿ ಮಾತ ಸರಿ ಗೊತ್ತುಂಟು ಕೂಡ ಆದಾಗ ಮುಟ್ಟುಪಾಡು ಜೇರ್ ಕಾರ್ ದಾಲಜ್ಜಿ ಐಟು ಒಂಜಿ ಆಕಲೆ ಖುಷಿ ಉಂಟು. ಹಲೋ ಸೊಲ್ಮೆಲೋ ಸೊಲ್ಮೆಲೋ ಪಲ್ಲೆ ವೇದಕ್ಕ. ಆ ಶಿವರಾತ್ರಿದ ವರ್ಣ ಬಾರಿ ಖುಷಿ ಒಂದುಂಡು ಅಂದೆ ನೆನಪಲ್ಪ್ಲೆ ಅಂತ ಅಂದು ದುಂಬುದ ನೆಕ್ಲ ಇತ್ತ ಶಿವರಾತ್ರಿ ಮಂಡಿ ಏಪಲ ದಿನ ನಡ್ತೊಂದು ಪೈಲಕನೆ ದಿನಪ್ಪುನು ಅಪಕ ಶಿವರಾತ್ರಿ ಪಂಡ ಗುರ್ಕೆದ ನೀರ್ನ ಪುರ ಒಂದ್ ಮಂತದ ಕಂಡೊಡಪ್ಪಗ ನಮ್ಮ ಬೆಂದರ ಪುರ ದಿವಂದಿತ್ತದೆ ಅಪ್ಪ ಆಯ್ತ ನೀರ್ನ ಗುತ್ತುದುಂಡದೆ ಗುರ್ಕೆನ್ ಪುರ ಪುನದು ಓಲೋಲು ದಿವಂದಿತ್ತೀರು ಗುರ್ಕೆ ಕಂಡ ನಡುಟುಪ್ಪುಂಡು ಅಂದ್ ಬಸಳೆ ದೊಂಪದ ಬಸಳೆನ್ ಪುರ ಕೊಯ್ಯೊಂದಿತ್ತೀರು ಇಲ್ಲದ ಮಾಡಿಗೆ ಕಲ್ಲು ತಕೊಂಡಿತ್ತೀರು ಅಪ್ಪ ಎಂಕಿ ಒಂಜಿ ಕೋಡಿಗೆಲ್ಲ ಒಂಜಿ ಗಮ್ಮತ್ತು ಶಿವರಾತ್ರಿ ಪಂಡ ಕಂಡು ತಿನ್ಪುರ ನೇಂದು ದೊಡ್ಡ ದೆತ್ತದ ಪರ್ದ ತಾರ್ದ ಮುದೇಂಡ ಪಾಡ್ದು ಪೋಂದಿತ್ತೀರು ಇತ್ತೆ ಅವು ತೂವೆರ್ನ ಇಜ್ಜಿ ಶಿವರಾತ್ರಿ ಪಂಡ ಗೊತ್ತುಲ್ಲ ಇಜ್ಜಿ ಅಪ್ಪ ಒಂಜಿ ಮಲ್ಲ ಕರಟ್ ಉಂಡೆ ಸಾರ್ನಡ್ಡೆ ಮಲ್ತೊಂದಿತ್ತ ಬಾರಿ ಖುಷಿ ಆಯ್ತು ಮಾತೆಲ್ಲ ಒಟ್ಟು ಕುಂದೊಂದು ತಿನಿಯರ ಪೂರ ಬಾರಿ ಖುಷಿ ಇತ್ತು ಇತ್ತೆ ಒಂಜಿ ಕುದಿಪೇಡ್ ಮಲ್ಪ ಎಲ್ಲ ಜಾಗರ ಕುಲಂತಾರ ಓ ಜಾಗರ ಕುಲಂತಾರ ಪಪ್ಪ ಕುಲೊಂದಿತ್ತೀರ ಎಂಕಲ್ಲ ಆರು ಪೋಂದಿತ್ತೀರ ಆರು ದೇವಸ್ಥಾನಗಳು ಪೂರ ಪೋಂದಿತ್ತೀರ ಒಂದ್ ಮಲ್ತೊಂದಿತ್ತೀರು ಅವು ಒಂಜಿ ಖುಷಿಯೇ ಬೇತಿತ್ತು ಇತ್ತ ಪರ್ಬ ಪಂಡ ದಿನ ನಮ್ಮ ಇಲ್ಲಡ ಅಡ್ಡೆ ಒಂದು ಉಪ್ಪುನಗ ಪರ್ಬದ ನೆನಪೇ ಬರ್ಪುಜಿ ಆ ತೆನಸದ ನೆನಪುಲ ಬರ್ಪುಜಿ ಇಲ್ಲಡೆ ಮಿನಿ ಯಾರ್ಲ ಕಲ್ದಾಕದೇರ ದುಂಬು ಆ ದುಂಬು ಮಸ್ತ್ ಪೂರ ಏ ತುಂಬ ಅಂತ ನಿತ್ಯರು ಪಪ್ಪನಗಳು ಪೂರ ಆ ದರ್ಪಣಿಕ್ಲೆ ಗೊತ್ತುಂಟು ಏರ್ ಮಾಡುದು ನೆರ ಒಂದ್ ಇತ್ತೇರು ಜೋರ್ ಮಲ್ತೊಂದು ಇತ್ತೇರು ಅಪಗ ಒಂಜಿ ಒಂದು ಹೊಸ ವರ್ಷಗು ಒಂಜಿ ಪರ ಬಂದಿ ಒಂದಿತ್ತೇರತಿ ಅವೇನ್ ಪೂರ ಕಂತದ ಓಲೋಲು ಜಾಲುಡು ಪೂರ ಕಾಂಡ ಲಕ್ಕನಾಗ ನಮ್ಮ ಬಾಕಿಲ್ದ ಎದುರು ಉಪ್ಪುನು ಆ ಬೊಕ್ಕೊಂಜಿ ಮನದರಿದವನಾಗ ಬೊಕ್ಕೊಂಜಿ ಇಲ್ಲ ಉಪ್ಪು ನಾವು ಅಂಚೆ ಮಂತೊಂದು ಇತ್ತೀರು ಅವು ಮೂಜಿ ದಿನ ತಂದು ಇತ್ತಿನ ಗೊಬ್ಬಿತ್ತಿನ ಅಪಗ ಅಂದ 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 ಇತ್ತ ಒಂದೇ ದಿನ ತತೆ ಅವಿತ ಕೈದಾದ ಏತ್ ವರ್ಷ ಅಂಡು ಅಂದಾಜು ಅಂದಾಜು ಸುಮಾರು ವರ್ಷ ಆಂಡಿ ಒಂಜಿ ದಲ ಐನಾಜಿ ಏಳೆರಡು ಮೂರು ವರ್ಷ ಆಂಡು ಹೆಚ್ಚು ಆಂಡು ಇರವತ್ತೈದು ವರ್ಷನೇ ಆಂಡಿ ಏತ್ ಕಮ್ಮಿ ಇಡ್ಲ ಅವು ಒಂಜಿ ಬೋಡಿಗೆಲ್ಲ ನೆನ್ಪುಲ ಅಪಗೊಂಜಿ ಪುನಃ ತಿಂಗಳು ಅಲ್ಪುಲ ಒಂಜಿ ಇತ್ತ ಇನ್ ದಕ್ಕುವೇರು ಇನ್ನು ಬೊಂಡ ದೆಪ್ಪೇರು ಅಂತ ಗೊತ್ತಿತ್ತು ಅಪಗದಾದ ಅಂತ ಒಂದಿತ್ತೇರು ಗೊತ್ತುಂಟು ತಾರ ಒಂದೇನು ಪೂರ ದುಂಬಿ ದೆಪ್ಪ ಒಂದಿತ್ತೇರು ತಾರ ಹಿಡ್ದು ಹಾ ಬೇಕಾ ಅಪಗ ಒಂದೊಂತೇರು ನೆರ್ನೆ ಹಾಕ್ಲಿಕ್ಕೆ ಒಂಜಿ ಪ್ರಸಾದದ ಲೆಕ್ಕ ಒಂದೊಂದಿತ್ತೇರು ನೆರ್ಪಾಟ ತಿಂಡ ಎಡ್ಡೆಗೆ ಹಾ ನೆರ್ಪಾಟ ತಿನ್ನ ಎಡ್ಡೆ ಅಂದ್ ಒಂದೊಂದಿತ್ತೇರು ಅಪ್ಪಗ ಅಂಚ ಜವನೇರು ಪೂರ ಪೋಂದಿತ್ತೇರು ಇತ್ತ ಓಲುಂಡವು ಪೂರ ಇತ್ತದಕ್ಲೆ ಅಂಚ ಪಂಡ ದಾದ ಬಣ್ಣದ ಗೊತ್ತಿಲ್ಲ ಜವನೇರು ಓಲ್ಲೇರಿಲ್ಲ ಆ ಜವಾನರ್ ಇದನ್ನಲ್ಲ ಒಂದು ಅಲ್ಲ ಜವಾನರ್ ಓಲುಂಡು ಇತ್ತು ಬೊಂಡ ತಿಕ್ಕೇರು ಓಲುಂಡವು ಜಾಲ ಅಂಬೆ ಜನ ರಾತ್ರಿ ಕಂಡರೆ ಅಂದ್ ಕೈ ಕಂಜಿಲ ಕೈ ಕಂಜಿಲ ಗಿತ್ತದ ಬಿಡ್ತೀನಲ್ಲ ಉಂಟು ಅಕಲು ಸರಿ ಸ್ವಲ್ಪ ಇತ್ತೆ ಆರು ಪನ್ನಗ ಕೆಲವು ನೆನಪಾಪಿನಿ ದಾದಕೆಂಡ ದುಂಬು ಇಲ್ಲಲೆಡು ಎದುರುಡು ದೊಂಪವಾಡುನತೆ ದೊಂಪವಾಡು ಮರಿಯಲುಡು ಅವೇನೆ ತಗ್ಗವನು ಜಪುಡು ಮಲ್ಪುನು ಎಂಕಲ್ನ ಈ ತಾರೆದ ಗರು ಪಾಡ್ದು ಪಾಡ್ದಿನ ದೊಂಪನೆ ಒಂದಿನ ಕೊಡೋದು ಕಣ್ಣುಡುಂತ ದಿನವೇನೆ ಹಾಂ ಅವು ಒಂಜಿ ಕಂಬನಾಲ್ ತಪ್ಪ ಅಣ್ಣಾಡು ಮಾಡಿ ಕಟ್ಟುನತ್ತ ಅಯ್ಯನ ಬಲ್ಲು ಗುತ್ತೇಡಾಂಡು ಸೀದ ಕೊನಾರೆ ಹಾಪುಂಡು ಐನ್ ಬೊಕ್ಕ ಅಲ್ತಿರ್ದು ಇಡೀ ಕನಾರೆ ಹಾಪುಂಡ ಅವೇನು ಬೊಕ್ಕ ಗುತ್ತುದು ಮಡಲ್ ಬೇತೆ ಬೇತೆ ಮಲ್ತದು ಕುಡ ಬತ್ತದು ದೊಂಪ ಮಾಡುಡು ಶಿವರಾತ್ರಿ ಹಿಡಿದು ಬೊಕ್ಕ ಇಂಚಿನ ಪೂರ ಉನ್ನಾನಾಗ ಉಂಡತ್ತೆ ಭಾರಿ ಬೇಜಾರ ಒಂದಿತ್ತನು ಕಿರಿಕಿರಿ ಆವಂದಿತ್ತನು ಆಂಡಲ ಇತ್ತೆ ಎನ್ನುನಾಗ ಅಂಚಿನ ಗಮ್ಮತ್ತು ಅಂಚಿನ ಜವನೇರಿ ಇನಿ ತಿಕ್ಕೇರಾ ಇನಿ ಅಂಚ ರಾತ್ರಿ ಪೋರ ಏರಿಯಲ್ಲಿ ಧೈರ್ಯ ಬರುವ ದೊಂಪ ಗಿರ್ಪುರಗ ಅಗುಲು ಮಾತ ಅಲ್ಪ ಅಲ್ಪ ಕುಸು ಕುಸು ತೆಲಿಪರೆ ಅಂದ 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 ಅವೇನು ಅಕುಲು ಎಂಜಾಯ್ ಮಲ್ಪೇರು ದೂರ ತೂವಂದೆ ಅಕುಲು ಇಂಚಿ ತೂವಂದೇ ಉಪ್ಪು ಮಲ್ದಿನ ದಾದ ಇಂಚಿನ ನೆರ್ಪೇರು ಸುಕ್ಕ ಮೊಕಲು ನೆರ್ಪಿನಿ ಆ ನೆರ್ನೇ ಒಂಜಿ ಖುಷಿ ಆಕಲೆ ಆಕಲೆ ಅವೇ ಒಂಜಿ ಖುಷಿ ಅಂದ ನೆರಿಯರ್ನಾಂಡ ಸಕ್ಸಸ್ ಅಂದ ಅರ್ಥ ಹಾಂ ನೆರ್ಜಿಯರ್ಡ ಭಗ್ನ ಆಳ್ವ ಸುಮನ ಪ್ರಸಾದ್ ವೇದಬಾಲು ವಿದ್ಯಾ ನಾಗರಾಜ್ ಮುಕುಲ್ ಪೂರ ತೋಂದಲ್ಲೇರು ತೊಟ್ಟು ಬರಿದು ಕಡಪಟ್ಟರೆ ಓದುಗ ಶಿವರಾತ್ರಿ ದುಂಬದ ಶಿವರಾತ್ರಿ ಇಂಥದ ಜಿಲ್ಲಲು ಗೊತ್ತೇ ಆಗುದು ಶಿವರಾತ್ರಿ ಇನಿ ದಾದಾತನ ಪನ್ನಾಗ ಜೋಕ್ಲಟ್ಟಿಗೆ ಪನ್ಪಿನ ಕಮ್ಮಿ ಆತನ ಇನಿ ಜೋಕ್ಲಟ್ಟಿಗೆ ಪನ್ಪಿನ ಕಮ್ಮಿ ಆತ ಈಗ ಪುರ್ಸೊತ್ತು ಅಜ್ಜಿ ಪುರ್ಸೊತ್ತು ಜೋಕ್ಲಿಗೆ ಪರೀಕ್ಷೆ ಏಪದನಲ್ಲ ಪರೀಕ್ಷೆ ಇನಿತ್ತ ಜೋಕ್ಲಟ್ಟಿಗೆ ಅಂಚಿನ ನಮ್ಮ ಎಂಚಿನ ಏರಿಯಾಗೆಲ್ಲ ತೊಂದರೆ ಮಲ್ತೊಂದು ಮಲ್ಪುನಂಚಿನ ಜೋಕುಲಾಟಿಗೆ ಇನ್ನು ಎಂಚಿನ ಆತನ ಕೇಂದ್ರ ಅವು ಸೋಷಿಯಲ್ ಮೀಡಿಯಾ ಬೈತನ ಆತ ಅವು ನಮ್ಮ ಇಲ್ಲವಾ ಕೇಳಿಜ್ಜಿ ಅತ್ತಡ ಕಂಡ ಕಲಟ್ಟಿಜ್ಜಿ ಅವು ಸೋಷಿಯಲ್ ಮೀಡಿಯಾ ಬೈದನ್ ಇನಿ ಜೋಕುಲಾಟಿಗೆ ಮಲ್ತಂಡ ಐಟ್ ಐಟ್ ತಿಕ್ಕಬೂರ್ನ ಐಟ್ ಅಂಡ ಪೊಲೀಸ್ ತಕಲೆಗಿನಿ ಆ ಶಿವರಾತ್ರಿ ಕಾಪುನ ಬೇಲೆ ಕಮ್ಮಿ ಬೊಕ್ಕ ಕೊಡೊಂಜಿ ಆಂಗ್ಲ ಮಾಧ್ಯಮ ಶಾಲೆಯಲ್ಲಿ ಜೋರಾಂಡ ಐತಕ್ಕ ಒಂದು ಪೂರ ಕೈದ ಒಂದು ಪೂರ ಕೈದ ಒಂಬತ್ತು ಸರ್ಕಾರಿ ಶಾಲೆ ಕನ್ನಡ ಮಾಧ್ಯಮ ಕಲ್ದಿನ ಜೋಕುಲು ಕನ್ನಡ ಮಾಧ್ಯಮಡು ಕಲ್ದಿನ ಜೋಕುಲೆಗೆ ಇತ್ತಿನಂಚಿನ ಪೋಕ್ರಿ ಆ ಇಂಗ್ಲಿಷ್ ಮೀಡಿಯಂದ ಜೋಕುಲೆಗೆ ಧೈರ್ಯ ಪೂರಲ ಅಂದ ಇಂಗ್ಲಿಷ್ ಮೀಡಿಯಂ ದಕ್ಕಲು ಒಂಜಿ ರೀತಿ ಎಂಚಿನ ಅಂದ್ ಕೇಂಡ ಪೋಖರಿ ಪೋದವು ಕುರಿ ಆತನಿತ್ತೆ ಅವು ಅಂಚೆ ನಕಲಿಗೆ ವಾರ ವಾರ ಹೆಚ್ಚ ಹೆಚ್ಚು ಕಡಿಮೆ ಪರೀಕ್ಷೆ ಉಂಟು ಅಕುಲು ಪರೀಕ್ಷೆಗೆ ಹೋದನ್ನ ಶಿವರಾತ್ರಿ ಮಲ್ಪರೆ ಪ್ರಶ್ನೆ ಎಲ್ಲ ಉಂಟು ಅಕಲಿಂದ ಹೆಚ್ಚಕಲ್ಲ ಅಪ್ಪಮ್ಮ ಮಂಡಿ ಒಂಜಿ ಪಲ್ಯ ಒಂಜಿ ಎಕ್ಕಲೆನ್ ತೂಂಡ ಊರು ಬಿಡ್ದು ಬಲ್ಪ ಅಂದ್ ಇನಿತ ಅಂದ್ ಅಂದ್ ದುಂಬುದಕುಲು ಎಕ್ಕಲೆನ್ ಕಿಸೆಡ್ ಪಾಡಬಹುದು ಆ ಎಕ್ಕಲೆನ್ ಮೀಸೆಡ್ ಬತ್ತ ಕಿಂಜ ಜೋಕುಲ್ ಸಮೇತ ಒಂದು ವರ್ಷದ ಬಾಲ ಸಮೇತ ಮೀಸೆಡ್ ಬತ್ತ ನೆಲ ಒಂದು ಎಂಕುಲು ಎಕ್ಕಲೆದ ಬೆರಿಕ್ ತೂತಗಡ್ಡಿ ಗೀಸದು ಅವನ ಕಂತ ಅದು ನೀರು ಬಿಡೊಂದಿತ್ತ ದಾರೆ ನೀರು ಪೋನಾಗ ಅಂದ್ ದಾರೆ ನೀರು ಪೋನಾಗ ಎಕ್ಕಲೇನು ಪತ್ತುನು ಬೋಡ್ತ ಎಕ್ಕ ಇತ್ತೆ ಎಕ್ಕಲೆ ಬೋಡು ನಾಡಿನ ಒಂಜಿ ಎಕ್ಕಲೆ ದಿಕ್ಕ ಪಾಂತೆ ಪತ್ತು ಅಂತ ಪಾಂತೆ ಪತ್ತಾರೆ ಪಾಂತೆನೇ ಹೆಜ್ಜೆ ದುಂಬುದ ಆ ಒಂಜಿ ಗಮ್ಮತ್ತು ಪುರ ಪಾಂತೆ ಪತ್ತುನು ಐದು ಬೊಕ್ಕ ಚಿಟ್ಟೆ ಪತ್ತುನು ಐಡ್ದು ಬೊಕ್ಕ ಬಲ್ಲ ಕಟ್ಟದ ನೂಲು ಕಟ್ಟದ ನೆಲ್ಪುಟ್ಟು ಬಿಡ್ರೆ ನಮ್ಮ ಹರೀಶ್ ಶೆಟ್ಟಿ ತೇಡಾರೆ ಪೂರ ನೆನಪಾಪುನು ಆ ಒಂದೆಟ್ಟು ಗುಡ್ಡೆಡು ಕೇಪುಲ ಪರಂದು ಕುಂಟಾಲ ಪರಂದು ಪೆಜೊಂದು ಪೋಪಿನಿ ಅಲ್ಪ ಗಮ್ಮತ್ತು ಅವು ಪೂರ ಇನಿ ನಂಗೆ ತುವರೆ ಬಾರಿ ಬಂಗಂಡು ಇನಿತೆ ಶಿವರಾತ್ರಿ ಪನ್ಪಿನ ಧಾರ್ಮಿಕ ಆಚರಣೆ ಅದೇ ಉರಿದಿ ಲೆಕ್ಕ ನಂಗೆ ಇನಿ ತೋಜೊಂದು ಉಂಡತೆ ಆ ಜನಪದದ ಟಚ್ ಹಿಡಿದು ಪೋತುನು. ಧಾರ್ಮಿಕ ಪ್ರಕ್ರಿಯೆ ದುಮ್ಮೂರ್ದಲ ಇತ್ತನು ದುಮ್ಮೂಲ ಈಶ್ವರ ದೇವಸ್ಥಾನ ಹೋಗ್ಬೋದು ಅವರು ಅಭಿಷೇಕ ಮಾಡ್ತದೆ ಪಂಚಾಮೃತ ಅಭಿಷೇಕನ ಒಂದೇನು ಬಂದವ ಅಲ್ಪ ಶಿವರಾತ್ರದ ಆಚರಣೆ ಎಂಚವನ್ನಾಗ ಸುರುಟು ಪಂಚಾಮೃತ ಅಭಿಷೇಕ ಮಾಡ್ತದೆ ನಿರಂತರ ಅದು ನೀರ್ದ ಜಲಾಭಿಷೇಕ ಮಲ್ತೊಂದೇ ಇಪ್ಪೊಡೊಂದು ರುದ್ರಂ ಅಭಿಷೇಕ ಪ್ರಿಯಂ ಅಂತ ರುದ್ರೆ ಅಭಿಷೇಕದ ಭಾರಿ ಅಭಿಷೇಕ ವಿಷ್ಣು ಅಲಂಕಾರ ಪ್ರಿಯಂ ವಿಷ್ಣುಗೆ ಅಲಂಕಾರದ ಖುಷಿಗೆ ರುದ್ರಗೆ ಅಭಿಷೇಕದ ಖುಷಿ ಎಂದು ಪನ್ಪೇರು. ಈ ವರ್ಷ ಕುಂಭಮೇಳ ನಡೆದಂತು ಕೋಟ್ಯಾಂತರ ಜನಕ್ಕೇನು ಆಕರ್ಷಣೆ ಅಜಿಪ್ಪ ಕೋಟಿ ಜನ ಎಲ್ಪ ಕೋಟಿ ಜನ ಜನ ಪೋಯರು ಅಲ್ಲ ಜನಕ್ಕಳಿಗೆ ಧಾರ್ಮಿಕ ಪ್ರಜ್ಞೆ ಪನ್ಪುಣ ಆಗಲ್ಲ ಉಲಾಯ್ಡು ಉಂಡು ಅವು ವ್ಯವಹಾರಿಕ ದೃಷ್ಟಿಡ್ ಉಂಡು ನಮ್ಮ ಇಂಚವನ್ನಾಗ ಕುಂಭಮೇಳಗೆ ಪೋದು ಮೀನಿಂದ ಅಂಡ ನಂಗೆ ಒಂಜಿ ದೀರ್ಘಾಯುಷ್ಯನ ಆರೋಗ್ಯನ ಪ್ರಾಪ್ತಿ ಆಪುಣು ಪನ್ಪುಣ ಒಂಜಿ ಮನಸ್ಸುಡು ಭ್ರಮೆ ಉಂಡು ಅಂಡ ಬತ್ತದ ಅನ್ಯಾಯ ಮಲ್ತಿಂದ ಅಂಡ ಪೋದು ಪ್ರಯೋಜನ ಅವು ದಾಲ ಪೋದು ಪ್ರಯೋಜನ ಇಜ್ಜಿ ಇಚ್ಚಿನ ಒಂದು ಕತೆ ತೂಲೆ ಐಟ್ ಅಕ್ಲು ಮಾತ ಧಾರ್ಮಿಕ ಪ್ರಜ್ಞೆ ದೀವೊಂದು ಅಡೆಗೆ ಪೋತೇರು ಪೋದು ಮಾತ ಬತ್ತೇರು ಮಾತ ತುಯ್ಯರು ಒಡಿತ್ನಾಥ ವೀಡಿಯೋ ರೈಟ್ ನೆಟ್ ಪೂರ ಪಾಡಿಯರು ಅಂಡ ಏತ್ ಪರಿವರ್ತನೆ ಆಪುಂಡು ಪನ್ಪುಂಡು ಇರು ಒಂಜಿ ಆದಿ ತಿಂಗಳು ಕಾತು ತೂಲೆ ದುಮ್ಮುದ ಲೆಕ್ಕ ಇತ್ತಿನಂಚಿನ ನೇಪಲ ಪನ್ಪುಣಂಚಿನ ಅನಾಚಾರ ಅತ್ಯಾಚಾರ ಭ್ರಷ್ಟಾಚಾರ ಒಂದು ಮಾತ ಕಡಿಮೆ ಆಪುಣ ತೂಕ ಕೋಟಿ ಜನ ಪೋತಾರೆ ಪೋದು ಮೀದು ಬತ್ತಿನಾಯಿ ಮೂಲ ಪೋದು ಬಾರ್ಡ್ ಮೀಡ ಅಪ್ಪೆಮ್ಮ ಪ್ರಯೋಜನ ಅಪ್ಪೆಮ್ಮ ಅನ್ಕೊಳೋದು ಆಶ್ರಮ ಬುಡ್ಪುನಾಗಲ್ನ ಸಂಖ್ಯೆ ಏತ್ ಕಡಿಮೆ ಆಪುಂಡು ತೂಕ ಮಲ್ಲ ಒಂಜಿ ಪುಣ್ಯದ ಕೆಲಸ ಬಂದಾಗ ಏರಾಯ ತನ್ನ ಅಪ್ಪೆಮ್ಮನ ಇಲ್ಲಡದೀದು ತಾಂಕ್ವೆನ ಐದು ಮಲ್ಲ ಪುಣ್ಯದ ಕೆಲಸ ಅಂಡ ಇತ್ತೆ ಮನುಷ್ಯಗೀನಿ ಧಾರ್ಮಿಕ ಪ್ರಜ್ಞೆ ಉಪ್ಪುನು ಪೋಡಿಗಿಡ್ದ ಹತ್ರ ಪಾಪ ಪ್ರಜ್ಞೆಗೆ ಹತ್ರ ಆ ಧಾರ್ಮಿಕ ಪ್ರಜ್ಞೆ ಹೆಚ್ಚ ಒಂದು ಇಂತ ಬರ್ಪೇನೆ ಅಂಡ ದುಮ್ಮುದಕಲಿಗೆ ಅಂಚತ್ ತೊಟ್ಟು ಭಯ ಭಕ್ತಿ ಅನ್ನೋ ಶಬ್ದ ಉಂಟು ಭಯ ನಿಜದ ಪೋಡಿಗೆ ಆ ಪೋಡಿಗೆ ಹಿಡ್ದ ಹತ್ರ ಮಾತ್ರ ದುಮ್ಮು ಅಂಚತ್ತು ದುಮ್ಮುದ ಪೋಡಿಗೆಲ್ಲ ಭಕ್ತಿ ಇಲ್ಲ ಭಯ ಭಕ್ತಿ ಎಂಚ ಅಂದು ಪನ್ನಾಗ ಆ ದೇವೇರು ಪನ್ಪಿನೆತ್ತ ಆ ಪೋಡಿಗೆ ಭಯ ಹಿರಿಯರು ಪನ್ಪಿನೆತ್ತ ಪೋಡಿಗೆ ಭಯ ಆ ಇತ್ತಿನೆಟ್ಟ ಹತ್ರ ಅಕಲಿಗೆ ಎಂಚಿನ ಆತನೊಂದು ಕೇಂಡ ಅಕಲಿಗೆ ಅಗಳ ಕಾಸುಪ್ಪಂದೆ ಕೊಲ್ಲು ದುಮ್ಮುದಕಲು ಶಿವರಾತ್ರಿ ಕಲ್ಲದ ಕುದುಪ್ಪು ಆಂಡ ಅಕಲಿಗೆ ಮನಸ್ಸಿಡು ಬುರ್ಚಾಂದಿನ ಅಕಲ್ದ ವ್ಯವಹಾರ ವ್ಯಭಿಚಾರಜ್ಜಿ ವ್ಯಭಿಚಾರಜ್ಜಿ ಅಕಲಿಗೆ ಆ ರೀತಿದ ಪೋಡಿಗೆಲ್ಲ ಹಚ್ಚಿ ಮಂಡೆ ಹಾಕದ ಕಾಸು ಮಂಡೆ ಹಾಕದ ಕಾಸು ಮಲ್ಪೋಡು ಪನ್ಪಿನಂಚಿನ ಪೋಡಿಗೆ ಅಕಳ್ಳ ಇತ್ತಜ್ಜಿ ಅಂಚಾದು ಆ ಏಪ ಮನುಷ್ಯಗೆ ಆ ಪ್ರಕೃತಿಗೆ ಕೈತಲ್ ಇತ್ತಿನಂಚಿನ ಬೇಲೆನಾಯ ಮಲ್ತೊಂದಿತ್ತೆ ಮುಖ್ಯವಾದ ಕೃಷಿ ಬದುಕು ಕೊಂಚ ಲೆಪ್ಪುಂಡು ಗಣೇಶನ್. ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಪಲ್ಲೆ ಶಿವರಾತ್ರಿ ಬಂದಾನೇನೆ ಪಾಂಡ್ ದಾದೆ ನೆನೆ ಪಾಂಡ್ ಪಲ್ಲೆ ದುಂಬು ಒರಿಯ ನಮ್ಮ ಇಲ್ಲಿರ್ದು ಬೊಕ್ಕೋರ ಮಾಡು ಕಲ್ಲು ದಕ್ಕುನು ಕಲ್ಲು ದಕ್ಕದು ಅಕುಲ್ ನಾಲ್ ನೆರಡೆ ಕಡೀರ್ದ ಜೋಕುಲ್ ನೆರಡೆಗೆ ನೋಡ್ಗೆತಿ ಅಂಚ ಅವು ಒಂಜಿ ಬೊಕ್ಕ ದುಂಬು ಏರೇರ್ನ ಅದೊಂದು ಕಜಿಪುಗಾಯಿ ಮಲ್ತಿನೇನು ಅವನು ಕುತ್ತುದು ಕೊಂದು ದೀವಂತಿನ ಬೊಕ್ಕ ಬೊಂಡ ಬೊಂಡಗ ಕಂಡದ ಪರ್ಪುನ ಬೊಕ್ಕ ಒಂಜಿ ಕಡೀರ್ದ ಜೋಕ್ಲಿನ ಒಂಜಿ ಶಿವ ಅಷ್ಟೇಮಿ ಗಡವದಿನೇನು ಶಿವರಾತ್ರಿಗೆ ಬುಡ್ಪಾಯರೆಂಡು ಕ್ರಮ ಅವು ದಾದ ದುಂಬು ಎಂಜಿನ ಅಷ್ಟೇಮಿ ಮಲ್ಪೆರೆ ಬರಗಾಲ ಉಪ್ಪುನಾಗ ಕಡೀರ್ದ ಬಲೇನು ಅಡವದಿ ದಾರಿಗೊಂದ ಐದಿನ ಅನ್ಪೇರು ಅವನು ಶಿವರಾತ್ರಿಗ್ ಬುಡ್ಪಾವನು ಒಂದು ಪಂಡ ಸುಗ್ಗಿದ ಬಾರ ಹಾಕುಡತ್ತೆ ಆಯ್ತು ಅಲ್ಲ ಬುಡ್ಪದೆರದ ಅನ್ನ ಅಂಚ ಅಂಚ ಶಿವರಾತ್ರಿ ಬಂಡನೆ ಒಂಜಿ ಅವು ದುಂಬು ಒಂಜಿ ಮೂಜಿ ದಿನ ಅತ್ತಲ್ಲ ಮೂಜಿ ದಿನಲ ಇತ್ತೆದ ಜವಾನಿಯರಿಗೆ ತಾರೆ ಬೇರೆ ಗೊತ್ತುಂಡೆ ಬೊಂಡ ಗಂಡರೆ ಆ ಇತ್ತೆ ತಾರೆ ದಾಕುಲು ನೆಕ್ಕು ಹೋವೇರು ಇತ್ತೆ ಜಿಮ್ಮು ಓಪಿನತ್ತೆ ಓಟೆ ತಾರೆ ಓಪಿನಿ ಅವೇ ಮನ್ಪಿನಿ ದುಂಬುದ ಅದು ಒಂಜಿ ಶಿವರಾತ್ರಿ ಅಣ್ಣ ಪುಲ್ಯ ಮುಟ್ಟಲ ಜಾಗರಣೆ ಅಂದು ಏರೇರ್ನ ನೆರಡೆಗೆ ಎಂದಂಡಲ ಎಂಚಿನ ಮಲ್ತದಂಡಲ ಎಂಕಲಾಡ ಎನ್ನ ಮೇರ್ಲ ಪೋಂತೀರಿಗೆ ಅಂಚೇನಿ ಬೊಂಡೆ ದೆಪ್ಪೆರೆ ಅಂತ ಇತ್ತದ ಜೋಕುಲು ತಾರೆದ ಅಂದ ಆರೆ ಆರೆ ಅಂದೆಯ ಫೋನ್ ತಿರ್ಗ ಆರ್ಲ ಅಂದ ಆ ಮೇರ್ ತಾರೆದ ಕುಬ್ಬೇಟಿಗೆ ಮೊಕುಲು ಲೈಟ್ ಬಾತೊಂಬ ದುಂಬು ಲೈಟ್ ನೆತ್ತತೆ ಟಾರ್ಚಿ ಲೈಟ್ ಬಂಡ ಮೇರ್ ಬಕ ಮೊಕಲು ಇಜ್ಜೇರಿಗೆ ಮೇರ್ ಕುಬೇಟೆ ಕುತ್ತ ಕುಲೋನ್ನಿಗೆ ಅಡೆಗೆ ಕುಲನ್ನತ್ತು ಕುಬೇಟೆ ಬಾತೊಂದು ಊದಿನಿ ಅಂದೆ ಆತ ಜೋರುತ್ತಿರದೆ ಹಾ ಹಾ ಬೊಂಡ ಲಕ್ಕನ ಪರ್ರೆ ಬೊಬ್ಬಿನ ಬಾರಿ ಇತ್ತೆ ದುಮ್ಮುಡ್ದು ಪಾಪ ಆತೇರು ಇತ್ತೆ ಪಾಪ ಆತೇರದೆ ಇತ್ತೆ ಪಾಪ ಆತೇರು ಇತ್ತೆ ಬಂಡವನು ಅವಳು ಆಜಿ ಪಗಾರಿನಾಗ ಬಕ ಪಾಪನೆ ಅತ್ತತ್ತ ಒಂದು ಆರು ತಾರೆಗೆ ಬೊಂಡ ಶಿವರಾತ್ರಿ ಮಲ್ಪರೆ ಪೋ ಅಂತೀನಿ ಮದ್ಮೇಡ್ ದುಂಬತ್ತೆ ಅಂದ್ ದುಂಬುಯೆ ಮದುವೆ ಆಯ್ಬಕ ಪೋತಿಜೇರಿ ಮದುವೆ ಆಯ್ಬಕ ಪೋಯೇರ ಹೊರೆ ಬಿಡ್ತಿಜಾರ ಜಯಂತಕ ಬಿಡ್ತಿಜಾರ ಅದೇ ಇತ್ತೆ ಅತ್ ಪೋತಿಜೇರು ಮದ್ಮೆ ಬಕ್ಕತ್ ದುಂಬು ಜೋಕ ಜವನೇರು ಉಪ್ಪುನಾಗ ಒಂತೆ ಮದಿಮೇರ್ದು ಜವನಾದಿಗೆದ ಪೊರ್ತುಡು ಜವನಾದಿಗೆದ ಪೊರ್ತುಡು ಜೋಕುಲಾಟಿಗೆದ ಪೊರ್ತುಡು ಜೋಕುಲಾಟಿಗೆದ ಬೊಕ್ಕ ಕಲ್ಲು ದಕ್ಕುನ ಎಂಗುಲ್ಲಜ್ಜೆ ಅಲ್ಲ ಪೊಕ್ಕಡೆ ಜಿನ್ನಲ ಒಂಜಿ ಆಪೆ ದಕ್ಕಲ್ನ ಕಾಲು ದಕ್ಕುನ ಬಾರ್ವಾರು ಅಂತೀನಿ ದುಂಬು ಓಡ್ದೆ ಇಲ್ಲ ಅಂದಯ ಕಲ್ಲು ದಾಕುನ ಒಂಜಿ ಅವಳು ನೆನಪಿರತ್ತೆ ಅವಳು ಒಂಜಿ ಖುಷಿ ಪಾಪ ಹಾಕಲ ಓಡುದಾರಿನಿಂದ ಹಾಕ್ಲೇ ಬೆಚ್ಚದು ಒಂದು ಪೊಂಜೋ ಕಲ್ದಾಕದಿ ನಾನು ಸುರುಕೇನಿ ಮಾರ್ರೆ ಅತಿ ಕಲ್ದಾಕದೆ ಸತ್ಯ ಯಾನು ಎಂಗುಲನ್ ಪೊಂಜಿ ಲಿಂಗಮಕ್ಕೆ ಅಂದಿತ್ತೀರ ಆರು ನೆರ್ಪಿನಿ ಆರೇನು ಒಂಜಿ ಎಂಗುಲು ನೆರ್ಪಿರತ್ತೆ ಐಕ್ ನೆರ್ಪ ಅವನು ಆರ್ನ ಬಾಯಿಗೆ ಒಂಜಿ ಕೋಲು ಪಾಡ್ನದೆ ಆರು ಎಂಚಿನ ಗೊತ್ತನೆ ಆರು ಸುರುಮಾಲ್ಪೇರು ನೀರಿಯರ ಐಕ್ ಈ ಮೆಟ್ಲ ದಕ್ಕುನು ಆ ಮೆಟ್ಲ ದಕ್ಕುನು ಯಾಂಕುಲ್ಲ ದಕ್ಕುನು ಆಂಚಿ ದಕ್ಕುಲ್ಲ ದಕ್ಕುನು ಅರೆ ಪಾಪ ಅರೆ ಗತ್ತು ಮಾಡುಗು ಪಾಪ ಅರೆಗೆ ಓಡ್ ಸರಿ ಅಲ್ಲ ಕೆಲಸ ಮನದಾನಿ ಅಂದ ಅಂಚ ಅರೆಗ ಆರ್ನ ಇತ್ತೆಲ್ಲ ನೆನಪಾಪುಣ ಸಾಯ್ತದ ಆಜಾಲ್ ನೋಡುಲ್ಲೆಡ್ಡಲ್ಲ ಶಿವರಾತ್ರಿ ಯಜಮಾನ್ರಿ ಶಿವರಾತ್ರಿ ಸುದ್ದಿ ಪಾತೇರಿ ಇರುತ್ತೆ ಪಾತೇರಿ ಆರು ಅವು ಇತ್ತೆ ಆರೆ ಬನ್ನಿ ಟಿ ದಿನಗ ಅವನೇ ಶಿವರಾತ್ರಿ ದನೆ ಸುದ್ದಿ ಬನ್ನ ಅವು ಶಿವರಾತ್ರಿ ಬನ್ನಾರೆ ನೆನಪಾಪುಣ ತುಂಬುದ ಬೊಂಡದ ಅಂದಯ್ಯ ಪಂಡ ಹಾಕಲ್ಲ ಸುತ್ತ ತಾರದ ತೋಟನೆ ಉಪ್ಪುನತೆ ಅಂದ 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 ನಡುಟ ಹಾಕುಲಿತ್ತೀನಿ ತುಂಬು ಅಂಚ ಪೋಂತೇರಿ ನಾನು ಶಿವರಾತ್ರಿ ಬಂಡ ನನ್ನ ಓಲ ಗೊತ್ತಿಜ್ಜಪ್ಪ ಪರ್ಬದ ವಿಷಯ ಅದೇ ಸಾರನಡ್ಡೆ ಬಂಡ ಶಿವ ನಂಗೆ ಒಂಜೊಂಜಿ ಪರ್ಬೋಗ ಒಂಜೊಂಜಿ ಅಡ್ಡೆ ಮಲ್ತದೆ ಶಿವರಾತ್ರಿಗೆ ಹೆಚ್ಚ ಮಲ್ಪುನ್ ಸಾರನಡ್ಡೆ ಅದೇ ಸಾರನಡ್ಡೆ ಶಿವರಾತ್ರಿ ಸಾರನಡ್ಡೆ ಸಾರನಡ್ಡೆ ಎಂಚ ಮಲ್ಪುನ್ ಒಂಜಿ ಪಂಡೆರಡ ಪಲ್ಲೆಗೆ ಎಂಚ ಮಲ್ಪುನ್ ಸಾರನಡ್ಡೆ ಸಾರನಡ್ಡೆ ಎಂಚ ಗೊತ್ತಂಡೆ ಒಂದು ಬೊಲಂತೆಲ್ಲ ಉರ್ಪೆಲ್ಲ ಒಂತೆ ಪಾರ್ದು ಬೊದಲದೀದು ಬೊದಲದಾಯ್ಬಕ ಕಡೆಪಿನಿ ಅಂತೆ ಗಟ್ಟಿ ಗಡೆಯೋಡು ಐದು ಗಟ್ಟಿ ಗಾಡಿ ಗಟ್ಟಿ ಮನ ಗಟ್ಟಿಲಾತು ಗುಂಡಿಗೆ ಇಳ್ದು ಅಂತೆ ಮಲ್ಪೋಡು ತಾರೆ ಪೋತಿನಾರು ಉಲ್ಲೇರ್ ಬರೀತೆ ಉಲ್ಲೇರ್ ಉಲ್ಲೇರ್ ಅಲ್ಲಿ ಅಲ್ಲ ಬತ್ತೀರ್ ಬಿದಯಾರ ಐದು ಬಕ್ಕ ತಾರಾಯ್ದ ಪೇರ್ ದೆಪ್ಪೋಡು ತಾರಾಯ್ದ ಪೇರ್ ದೆತ್ತದು ಒಂದೊಂದು ತಾರಾಯ್ದ ಪೇರ್ಗ್ ಸಾರನೆದ ಅಡ್ಡೇಡು ಒತ್ತೋಡು ಒತ್ತು ಒತ್ತುದು ಮೇಲ್ಗ್ ಮೇಲ್ಗ್ ಹತ್ತು ಒಂಜಿ ರಡ್ಡು ಸರ್ತಿ ಒತ್ತುದು ದೆತ್ತಿ ಓಡು ಇಜಿನ ಮುದ್ದೆ ಹಾಪುನವು ಅಂಚ ಐದು ಬೊಕ್ಕ ಪೂರ ಒತ್ತು ದಾಯಿ ನೇರ್ದು ಬೊಕ್ಕ ತಾರಾಯ್ದ ಪೇರ್ಗ್ ಬೆಲ್ಲ ಆಡೋಡು ಬೆಲ್ಲ ಬಾರ್ದು ರಡ್ಡು ಏಲಕ್ಕಿಲ ಮಾಡೋಲಿ ಅವು ಮತ್ತೆ ಇತ್ತೆದ ದುಂಬುದತ್ತ ಐದಕ್ಕ ಬಂದಾಗ ಉಪ್ಪು ಅದೇ ರೆಂಡು ಐದಕ್ಕ ಒಂದೊಂದು ಬೆಲ್ಲ ಬಾರ್ದು ಈ ನೆತ್ತ ದಿನ ಸಾರನೆದ ಅಡ್ಡಿಯನ್ನು ಬಾರ್ದು ಅಲ್ಪುನು ಬೊಕ್ಕ ರಡ್ಡೆ ಎಡ್ಡೆ ಮುಂಚಿ ಕುದ್ಯದ ಮುಂಚಿ ಒಂಜಿ ರಡ್ಡು ಕುದ್ಯದ ಮುಂಚಿ ಒಂಜಿ ರಡ್ಡೆ ಎಡ್ಡೆ ಮುಂಚಿ ಯಾನ್ ಪಾಡುವೆ ಅವು ಕಾರೋಗ್ಲ ಮತ್ತೆ ಎಡ್ಡೆ ಅಂತ ಪಾಡ್ನು ಚೀಪೆಂಡತೆ ಅಂಚೆ ಯಾನ್ ಯಾನ್ ಅಂಚೆನೆ ಮಲ್ಪು ಸಾರ್ ಪಾಯಸದಲ್ಲೇ ಕಾಪುಣತೆ ಪಾಯಸದಲ್ಲೇ ಕಾಪುಣು ಪಂಡ ಒಂತೆ ದಪ್ ಒಂತೆ ತೆಲುಗು ಪಾಯರ್ಲ ಬಲ್ಲಿ ಐಕೆ ರಡ್ಡು ರಡ್ಡು ಸರ್ತಿ ಒತ್ತುದು ದೆತ್ತದಿ ಓಡ ಅನ್ಬಿನಿ ಇದ್ರ ಮೇಲ್ಗ್ ಮೇಲ್ಗ್ ಪೂರ್ಣ ಮುದ್ದೆ ಮುದ್ದೆ ಹಾಪುಂಡು ಅವು ಒತ್ತುನ ಉಂದೆಂಚಿನ ಸಾರ್ನೆಂಚಿನ ಅವು ಅತ್ತು ಕುಡುಪುಂಡೆ ನಡ ಕುಡುಪುಡ ಬೊಕ್ಕ ಐಟ್ ಬೆಚ್ಚ ಆಪುಂಡಿ ಮಿಂದ ಇತ್ತೆ ಸ್ಟೀಲ್ the ಮಾತಂಡತೆ ಅವು ಕೈಕ್ ಬೆಚ್ಚ ಇರುಂಡು. ಎಂಡ ಕುಡುಪುಂಡು. ಇತ್ತೆಲ್ಲ ಸಾರನಂಟೆ ಮಲ್ಪುವಾರ ಇದು ಮಲ್ಪೆ ಮಲ್ಪೆ. ಈರ್ನ ಶಿವರಾತ್ರಿ ಅವೇ ಉಂಡು ಅವು ಅವು ಅವೇ ಶಿವರಾತ್ರಿ ಅವೇ ಸಾರನಂಟೆ ಯಾಪ ಮಲ್ಪರೆ ಅವು ಸುರುತಾನೆ ಮಲ್ಪುಂಡು. ಆವ್ ಆವ್ ಬಾರಿ ಆಣ್ ತೂಕ ಏತಿ ಜನ ಸಾರನಂಟೆ ಮಲ್ಪುವೆ ತೂಕ ಇರ್ನ ಪಾತೆರಕ್ಕೆ ಎಂದು ಅವು ಅರೆಪು ಕಡೆದೆಲ್ಲ ಪಾಡುವೇರು ಅಂದ್ ಅರೆಪು ಕಡೆದೆಲ್ಲ ಪಾಡುವೇರು ಐಕ್ ಖಾಲಿ ತಾರದ ಪೇರು ಮಾತ್ರ ಅತ್ತತ್ತು ಒಂಚೂರು ನಾಲ್ ಮುಂಚಿ ಪಾಡ್ದು ಅರೆಪು ಕಡೆದು ಪಾಡ್ಡ ಐತ ಟೇಸ್ಟೇ ಬೇಕು. ಈ ಕ್ಯಾಟರಿಂಗ್ ದಾಖಲು ಒಂದು ಮಲ್ಪೇರು ಅಂದ್ ಅಂದ್ ಸಾರನಡ್ಡೆ ಅಕುಲು ಪಾಯಸಗೆ ಸಾರಿ ಪಾಯಸ ಅದೇ ಪಾಯಸೋಗೆ ಮಿಕ್ಸ್ ಮಲ್ಪು ಅವು ಸಾರನಡ್ಡೆ ಅತ್ತು ಅವು ಸಾರನಡ್ಡೆ. ನಮ್ಮ ತುಳುವೇರು ಮಲ್ತೊಂದು ಇತ್ತನ ಅರೆಪು ಕಡೆದು ಬೆಲ್ಲ ಪಾಡ್ದು ಅರೆಪು ಕಡೆದು ಅವು ಅರೆಪು ಕೊಡೆಯೊಂದು ಪುನಃ ಸಾರನದ ಕುರುವೆ ಇತ್ತು. ಸಾರನದ ಸಾರನದ ಕುರುವೇಡು ಬಂದವನು ತೇಪು ತೇತದ ಒಂತೆಂತ ಬಿತ್ತು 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 ಬೋರು ಒಂದು ಈ ಎಂಕ್ಲ ಆ ಭಾಗಡ ಅಂಚ ಮಲ್ತೊಂದಿತ್ತಾರೆ ಸಾರನಡ್ಡೆ. ಅದೇ ಇತ್ತೆ ಇಲ್ಲಡಿಯಾನ್ ಮಲ್ಪುನ ತೂತೆ ಇತ್ತೆಲ್ಲ ಮಲ್ಪುನಾಗ ಆ ಮೇರ್ ಪಂಡಿಲೆಕ್ಕ ಈರಾರು ಜಯಂತಕ್ಕ ಪಂಡಿಲೆಕ್ಕ ಅವೇನು ಓ ಬಂದೋನು ಈಸುದು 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 ಅವೇನು ಪೇರಿಡ್ ಬೇಯ್ತಿ ಬೊಕ್ಕ ದೆತ್ತದು ಸಪ್ರೇಟ್ ದೀದು ಐಡ್ದು ಬೊಕ್ಕ ಐಕ್ ಐಕ್ ಪಾಡು ಅಂಚ ಇತ್ತೆ ಇನ್ನಿಂಕ್ ಡಯಾನ ಟಿಕ್ಕುನೇರು ಬರೆದಿದ್ದಾರೆ. ಆ ಕಡೆ ದೇವ ಈಶ್ವರ ದೇವಸ್ಥಾನದ ಬಗ್ಗೆ ಬರೀ ಬಂದಿರು. ಚೌಟ ಸೀಮೇಡು ಮಸ್ತ್ ಶಿವದೇವಾಲಯ ಇತ್ತು. ಪುತ್ತಿಗೆ ಸೋಮನಾಥ, ನೆಲ್ಲಿತೀರ್ಥ ಸೋಮನಾಥ, ಕಳಬಾರು ಬೆಂಕಿನಾಥ, ಪೊರ್ಕೋಡಿ ಸೋಮನಾಥ, ಪೆರ್ಮುದ್ದೆ ಸೋಮನಾಥ ಅವರ ದೇವಸ್ಥಾನದ ಅವು ಶಿವದೇವಾಲಯಗಳು ಇತ್ತೆ ಡಾಕ್ಟರ್ ಕಡೆ ಪಂಡಿರತ್ತೆ ಮಾತ ಕಡೆ ಇಡ್ಲದು ಹೊರಬಡಿ ಪ್ರತಿ ಊರುಡ್ಲ ಹೆಚ್ಚು ಕಡೆ ಮಾತ ಶಿವ ಶಿವಾಗ ಏತು ಪುದರ್ ಉಂಡು ಆತ ಪುದರ್ದ ದೇವಸ್ಥಾನ ಒಂಜಿ ಪೊರ್ತುಡು ಬಹುಶಃ ನೆಟ್ಟೆ ನಾಥ ಪಂಥ ಬಾರಿ ಜೋರುಡುತ್ತಾನು ಈ ನೆಟ್ಟೆ ಬರ್ಪು ಪೂರ ಸೋಮನಾಥ ಪೂರ ಅಂದಿತೆವು ನಂಕತೆ ಕದ್ರಿ ಇಡ್ಲ ಅಂಚೇನೆ ಐಕಿತೆ ಮಂಜುನಾಥ ಸೋಮನಾಥ ಅಂದ ಶಿವಾಗ ಪುದರ್ ಬರ್ರೆ ಕಾರಣ ದಾದ ನಿಜವಾದವು ನಾಥ ಪಂಥದನೇ ಪ್ರಭಾವ ಒಂದು ಪಂಡ್ರೆ ಅಪ್ಪುಚಿ ಅಂಚ ಜೈನ ಧರ್ಮವುಳ್ಳ ಚಂದ್ರನಾಥ ಚಂದ್ರನಾಥ ಐಕ್ ನಮ್ಮ ಕನ್ನಡದ ಅರ್ಥೋಡು ನಾಥ ಪಂಡ ಒಡೆಯ ಒಡೆಯ ಅಂದ ಅರ್ಥ ಆಯ್ತು. ಒಂಜಿ ದೇವ ಋಷಿ ಈಶ್ವರ ಎಂದು ಪನ್ನಾಗ ಒಂಜಿ ಇಡೀ ಜಗತ್ತದ ಒಡೆಯನೆ ಒಡೆಯನೆ ವಿಶ್ವನಾಥ. ವೈಷ್ಣವ ಧರ್ಮ ಬತ್ತಿನ ಬೊಕ್ಕ ನಮ್ಮ ಒಂಜಿ ವಿಮರ್ಶೆ ಮಲ್ಪುಂಡ ಮಾತ ಶಿವಾಲಯೊಡ್ಲ ಶಿವನ ಪೂಜೆ ಆ ಶೈವ ಆಗಮದ ಮಿತ್ತು ನಡಪೂಜೆ ವೈಷ್ಣವ ಆಗಮ ನಡಪುಂಡು ನಡಪುನಗ ಇತ ಉಮಾಮಹೇಶ್ವರ ಪ್ರಾಣ ಅಂತರ್ಗತ ಲಕ್ಷ್ಮೀ ನರಸಿಂಹ ಪ್ರೀತ್ಯರ್ಥಂ ಪನ್ಪುಣ ಅರ್ಘ್ಯ ಪ್ರದಾನ ಪುಣ ಐಡ್ದು ಬಕ್ಕ ಶಿವಾಲಯಡು ಪೂರ ಹರ ಹರ ಮಹಾದೇವನ್ ಪಣ ಅಂಡ ಉಲ್ಲ ಗೋವಿಂದನೇ ನಡತೊಂದು ಅಂದ್ ಒಂಜಿ ದುರ್ಗಿನ ದೇವಸ್ಥಾನಡು ಉಘೆ ಉಘೆ ಪನಡು ಆ ದುರ್ಗೆ ಸಾನ್ನಿಧ್ಯೊಡ್ಲ ಗೋವಿಂದನೇ ನಡಪುಂಡು. ಸೊ ವೈಷ್ಣವ ಪಂಥ ಈ ಶೈವದ ಮೇಲಿಗೆ ಒಂದು ರೀತಿ ತನ್ನ ಪ್ರಭಾವವನ್ನು ಒಂದು ಮಾಡ್ತದೆ. ಮೂಲ ಆರಾಧನಾ ಸ್ವರೂಪ ಉಂಡು ಅವೇನು ತೀರ್ಥನೇ ಗೆತನಂದಿನಂಚಿನ ವೈಷ್ಣವರ ನಮ್ಮ ಮೂಲ ಇಡುಲ್ಲೇರು. ಹಿಂದೂ ಧರ್ಮ ಹಿಂದೂ ಧರ್ಮ ಪನ್ಪುನಂಚಿನಗಳು ಆ ಹಿಂದೂ ಧರ್ಮಡು ಶೈವ ವೈಷ್ಣವದ ವಿಘಟನೆ ಆಪಿನೇನು ಪ್ರಾಯಶಃ ನಮ್ಮ ಸುರೂಟು ಉಂತಾಜಿಂದಾಂಡ ಒಂಜಿ ರೀತಿದ ಅವೇನು ತುಲೆ ಪಾಲ್ ಮಲ್ತೊಂದು ಪೋಯ್ಲೆಕ್ಕ ಬೇತೆ ಬೇತೆ ಅಗತ್ಯದ ನಮ್ಮ ಒಂಜಿ ಸೂಕ್ಷ್ಮ ದೆತನೋಡು ಕೇಂಡ ಶಿವಾರಾಧನೆ ಮೂಲ ಮೂಲೊಡಿತ್ತಿನಂಚಿನ ಅವು ದ್ರಾವಿಡ ಮೂಲದ ಆರಾಧನೆ. ಶಿವಾರಾಧನೆ ದ್ರಾವಿಡ ಮೂಲದ ಆರಾಧನೆ. ಆ ದ್ರಾವಿಡ ಮೂಲದ ಆರಾಧನೆ ಇರೆಗ್ ಮೂಲ ನಿವಾಸಿನ ಹಿಡಿದು ಬೈದಿನಂಚಿನವು ಶಿವಾರಾಧನೆ. ಆ ಲಿಂಗ ಸ್ವರೂಪಡು ಶಿವನಾಕಲು ತೂತಿನಾಕಲು ಐಡ್ದು ಬೊಕ್ಕ ಪೂದರ್ ಕೊಡ್ತೀನಿ ಉಲ್ಲಾಯ ಅಂದ ಅಕುಲು ಒಂದು ಉಲ್ಲಾಯ ಎಂದು ಪನೊಂದಿತ್ತೀನಿ ಉಳ್ಳ ಆಲ್ತಿಲ್ಲ ಉಲ್ಲಾಯ ಎಲ್ಲ ಪನೊಂದಿತ್ತೀನಿ ಪಾರ್ವತಿಗೆ ಶಿವ ಪಾರ್ವತಿಗೆ ಐಡ್ದು ಬೊಕ್ಕ ಆ ವೈಷ್ಣವ ಧರ್ಮ ಇಡೆಗೆ ಬರ್ರೆ ಯಾಪ ಪ್ರವೇಶ ಅಂಡ್ ಐಡ್ದು ಬೊಕ್ಕ ಅಕಲ್ನ ಗೋವಿಂದ ಬತ್ತಿನ ಐದು ಬೊಕ್ಕ ಗೋವಿಂದ ಬತ್ತಿನ ಹಿಡಿದು ಬೊಕ್ಕ ಆ ಪ್ರತಿಯೊಂಜನ್ನ ಆ ನೆಕ್ ಆರೋಪ ಮಲ್ತದು ದಾದಾತನ ಕೇಂದ್ರ ಸಂಪೂರ್ಣವಾದ ಆ ಶೈವ ಆರಾಧನದ ಮೂಲ ತತ್ವವನ್ನು ಹೈಡು ಮಲ್ಪುನಂಚಿನ ಸ್ಥಿತಿ ಇನಿಕ್ ಬೈದು. ಒಂದು ನಮ್ಮ ಅಥವಾ ಈರ್ನ ನಮ್ಮ ಟೀಕೆ ಅತ್ತವು ಟೀಕೆ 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 ಅತ್ತು ವೈಷ್ಣವ ದೇವಸ್ಥಾನಡು ಗೋವಿಂದ ಅಂದೇ ಪನೋಡು, ಶಿವಾಲಯಡು ಹರ ಹರ ಮಹಾದೇವೆ ಅಂದ್ ಪನೋಡು, ದುರ್ಗನ ದೇವಸ್ಥಾನಡು ಉಗೆ ಉಗೆ ಅಂತ ಪನ್ಪು. ಈ ಭಾಗಡೆ ಉಗೆ ಉಗೆ ಪನ್ಪುಣ ಕೇಂದ್ರ ಪನ್ಪುಜೆ ಇತ್ತ ಸಂಪ್ರದಾಯ ಉವೆ ಆವಡು ಆಯಾಯ ದೇವಸ್ಥಾನದ ಆಗಮೋಕ್ತವಾದ ಅಪಗವೇನು ಪ್ರಶ್ನೆ ಮಲ್ತಿ ಕೂಡ್ಲೆ ಪನ್ಪೇರು ಅವು ಎಂಕಲ್ನ ಗುರು ಉಪದೇಶ ಗುರು ಎಂಚಿನ ಬಂತೇರು ನಿಗಲ್ನ ಶೈವಾಲಯಡ್ಲ ನಿಗಲು ವೈಷ್ಣವದಾನೆ ಒಂದೇನು ಉಪಾಯ ಅಪಕಾಂಡ ನಮ್ಮ ಮಕ್ಳೇನು ನಂಬುಡ್ದು ಗುರೇನು ನಂಬೋಲ್ಯ ಗುರು ಅಂಚಿನ ಉಪದೇಶ ಕೊರ್ರೆ ಬಲ್ಲಿ ಅತ್ತೆ ಈರು ನಿಗಲ್ನ ಓ ಪ್ರ ಒಂದುಂಡು ಸಂಪ್ರದಾಯ ಉಂಡು ಅವೇನು ನಿಗುಲ ಅಂಚನೆ ಮಲ್ಪೋಡು. ಇತ್ತೆ ನಂಗೆ ಮಸ್ತ್ ದೇವಸ್ಥಾನಗಳಿಗೆ ಐತ ಮಾತ ಸಂಪರ್ಕಲ್ ಮಾತ ಉಂಡು ಅಲ್ಪದ ಕೆಲವು ಕಡೆ ಇಟ್ಟ ಅಧಿಕಾರಲ ಉಂಡು ಅಪಕಾಂಡ ಅವೇನು ಬದಲು ಮಲ್ಪರೆಗೆ ಕಷ್ಟ ಆತಿನಂಚಿನ ಒಂಜಿ ಪರಿಸ್ಥಿತಿ ಬರ್ತದೆ. ಈ ಭಾಗಡು ಮೂಲತಃ ಭೂತಾರಾಧಕರತ್ತಿನ ನಮ ಶೈವರಾಯ ಆ ಶೈವ ಮಾತ್ರ ಅತ್ತು ವೈಷ್ಣವ ಆಂಡ್ ಗಣಪತಿ ಆಂಡ್ ಐದು ಬೊಕ್ಕ ಶಾಕ್ತ ಆಂಡ್ ಇತ್ತೆ ಇತ್ತೆ ಬೇತೆ ಬೇತೆ ರೀತಿದ ಉಪಾಸನಾ ಪದ್ಧತಿಲು ಮೂಲು ಚಾಲ್ತಿಡು ಇತ್ತಂಡು ಅವು ಸಾಧಕರು ಪೂರ ಅವೇನು ಮಲ್ತೊಂದಿತ್ತೇರು. ಅಘೋರಿಲು ಅಘೋರಿಲು ಮಾತ ಪಂಡ್ಪತ್ತ ಆ ಶಿವನ ಐನು ಮೋನೇಡು ಒಂಜಿ ಅಘೋರ ಐತ ಅರ್ಥ ನಘೋರ ಆಯ್ ಬಾರಿ ಸಾತ್ವಿಕೆ ಆಯ್ ಘೋರ ಅತ್ತಾಯ್ ನ ಘೋರ ಅಘೋರ ಪನ್ಪುಣ ಶಬ್ದಗ ಆ ಅರ್ಥಲ ಉಂಡು. ಆಯ್ಗ ಅಘೋರ ವಾಮದೇವ ತತ್ಪುರುಷ ಸದ್ಯೋಜಾತ ಈಶಾನ ಪನ್ಪುಣ ಐನು ಮೋನದ ಐನು ಪುದರುಂಡು. ನಟಭೈರವ ಅಂದಲ ಪನ್ಪೇರು, ನಟರಾಜಿ ಅಂದಲ ಪನ್ಪೇರು. ಅತ್ತು ಪಂಚಮುಖ ಶಿವಗ ಒಂದು ಐನು ಪುದರುಂಡು. ಇಂತ ನಂಕ್ ಒಂಜಿ ಆರಾಧನೆದ ಪಿರವುಡು ತುಲೈತೆ ಏತ್ ವಿಷಯಲು ನಂಕ್ ಬರ್ಪುಂಡು ಏತ್ ವಿಷಯಲು ಪಲ್ಲಟ ಆಪುಂಡು. ಜಯಂತಿ ಅಕ್ಕನ ವೇದಕ್ಕನಂಜಿ ಬಂಡೇರು ಮಗನ ಅಡವು ದೀಪಿನಿ ಒಂಜಿ ಪರಿಸ್ಥಿತಿ ಆ ಕಾಲೋಡು ಐನ್ ಗುಡ್ಪಾದ ಕನ್ಪಿನ ದಿನಲ್ಲ ಅಪಶ್ ಇನ್ನು ಎರೆಗ್ಲ ಗೊತ್ತು ಪಂದ ಒಂಜಿ ಕ್ರಮ ಇತ್ತು. ಅವೇನು ರಡ್ಡು ಮೂಜಿ ರೀತೋಡು ಪನ್ಪೇರು ಆಟಿದ ಪೊರ್ತುಗು ಅಡವು ದೀಪಿನಿಂದಲ ಪನ್ಪೇರು. ಕೆಲವರು ನಮ್ಮ ಏಪ ನಂಗೆ ಬಡತನ ಪೊರ್ತುಗು ಒಂಜಿ ರೀತಿದ ಒಂಜಿ ಕಡೆ ಬಾಲೆನ್ ಬೇಲೆಗೆ ಅಂದು ಈತು ದುಡ್ಡು ಅಥವಾ ಅರಿಬಾರ ಪತೊಂದು ದುಡ್ಡಿಜ್ಜಿ ಅರಿಬಾರ ಕಲೆ ಉನ್ನಾರೆ ತಕ್ಕ ಪತೊಂಬತ್ತಿದೆ ಬೊಕ್ಕ ಪಿರ ಕೊರ್ದು ಬುಡ್ಪಾಂದ್ ಬರ್ಪುಣಂಚಿನ ಒಂಜಿ ಕ್ರಮ ಮೋಸ್ಟ್ಲಿ ಇತ್ತುಂಡ. ಎನ್ನ ಅಮ್ಮ ಏಪಲ ಬನ್ನಂಡು ಈ ಶಿವರಾತ್ರಿದ ಪೊರ್ತುಡು ಉವೇರ್ನ ಬಾಕಿ ದೇವರ ಬಲ್ಲಿಗೆ ಏರ್ನಲ ಬಾಕಿ ದೇವರ ಬಲ್ಲಿಗೆ ಜೋಕುಲೇನು ಮುಗುಕ್ಕುಲ್ಲವನು ಅಂತ ಪೇರು. ಆ ಮುಗುಕ್ಕುಲ್ಲವನೆತ್ತ ಕಾನ್ಸೆಪ್ಟ್ ಅವೆ ದಾಯಕ ಎಣ್ಣ ಮುಗುಕ್ಕುಲ್ಲ ಅದು ಇಬೇ ಮೂಲು ಮುಗಿನ ಮುಗಿನ ಪೋದು ಅಲ್ತದ್ದು ಕನಪಿನಿ ಉಣರೆ ಆರಿ ಕನಪಿನಿ ಒಂದು ಕನಪಿನಿ ದ್ಯಾಗ ಆಯ ಇಂಚಲ್ಲೇನು ತೂದು ಬರ್ಪಿನಾತೆ ಆಯನಕುಲು ತರೆಕ್ ಕುಟುದು ಆತು ಬಂಗುಡು ಆಯನ ಬೆನ್ಪವೇರ ಅಲ್ಪ ದಾಯಕ ಎಣ್ಣ ಒಂದು ತಾತ್ಕಾಲಿಕ ಜೀತ ಇತ್ತಿಲ್ಲ ತಾತ್ಕಾಲಿಕ ಜೀತ ಇತ್ತಿಲ್ಲ ಕರೆ ಮಲ್ಲ ಮಲ್ಲ ಇಲ್ಲಲೇಡೆ ಆ ಮಲ್ಲಕಲ್ನ ಇಲ್ಲಲೇಡು ಅಂಚೆ ಜೋಕುಲೇನು ಕುಲ್ಲ ಒಂದಿತ್ತೇರು ಇನಿ ಅಂಚಿತ್ತಿನೇನು ಪೂರ ಇನಿ ನಮ್ಮ ಏತು ಖುಷಿ ಪಡೆಯೋಡು ಒಂಜಿ ರೀತಿ ಪಂಡ ಏತು ಬದಲಾದುಪ್ಪಾಡು ಸಮಾಜ ಬದಲಾದ ಹಾಳಾತದ ನಾವು ಪನ್ಪತ್ತೆ ಕೆಲವು ಹಾಳು ವಿಷಯ ಎಲ್ಲ ಬದಲಾತದ ಸರಿ ಹಾಳು ವಿಷಯ ಎಲ್ಲ ಬದಲಾತದ ಆನಿದ ಆ ಒಂಜಿ ಬಡತನದ ಬಂಜಿಗದಾಂತಿನ ಸ್ಥಿತಿ ಇನಿ ಏರಿಗಲ ಇಜ್ಜಿ ಅಂಡ ಐತ ಒಟ್ಟುಗುದಾದಾತನೊಂದು ಕೇಂಡ ನಮ್ಮ ನಮ್ಮ ಮೂಲ ಸಂಸ್ಕೃತಿ ಎಂಚಿನ ಉಂಡು ಮೂಲ ಆರಾಧನಾ ಪರಂಪರೆಯಲ್ಲಿ ಎಂಚಿನ ಉಂಡು ನಮ್ಮ ಮೂಲ ಸ್ಥಿತಿ ಎಂಚಿನ ಇತ್ತುಂಡು ಅವೆಲ್ಲ ನಮ್ಮ ಬದಲು ಬರ್ತೊಂದು ಬರ್ಪಿನ ಅಪಾಯದ ಸೂಚನೆ ಐತೆ. ಇನಿ ದೈವಾರಾಧನೆ ಬದಲಾವೊಂದು ಬತ್ತಿನೆಕ್ಕಲ ಈ ಶೈವಾರಾಧನೆ ಬದಲಾವೊಂದು ಬತ್ತಿನೆಕ್ಕಲ ನೇರ ಸಂಬಂಧ ಉಂಡು ಅವೇ ಅಂದಂದು ಏಕೈತೆ ಏಪಲ ಒಂಜಿ ಪನ್ಪನ ಪಾತ್ರ ಉಂಡು ನಮ್ಮ ಬಹು ಸಂಸ್ಕೃತಿ ಇತ್ತಿನಂಚಿನ ಒಂದು ಈ ತುಳುನಾಡು ಅಂದು ಒರಿಯನ ಮದುವೆ ಆಡು ಮಸಿರೆ ಆಡು ಉಂದಾಡು ಮಾತಲ ಅಕಲ್ನಕಲ್ನ ಜಾತಿದ ಕಟ್ಟದ ರೀತಿಯೇ ನಡತೊಂದಿತ್ತು. ಇನಿ ಆ ವೈದಿಕದ ಪ್ರವೇಶ ನೀಡ್ಬಕ್ಕ ಆ ಏಕ ಸಂಸ್ಕೃತದ ಉಲೈ ಈ ಬಹು ಸಂಸ್ಕೃತಿ ನೂರ್ದು ಪೋಂಡು ನೂರ್ದು ಪೋಂಡು ಒಂದು ಪೂರ ಮದೇನು ಇನ್ನ ಆರಾಧನಾ ಪದ್ಧತಿಲು ಅಥವಾ ಅಕಲ್ನ ವಾರ್ಷಿಕ ಆವರ್ತನ ಆವಡು ಜೀವನಾವರ್ತನ ಆವಡು ಓ ಮಾತ ಉಂಡು ಆ ಬೇತೆ ಬೇತೆ ರೀತಿದ ವಿವಿಧ ರೀತಿದ ಇತ್ತಿನಂಚಿನ ಒಂಜೆ ಇಜಿ ನೆಟ್ ನಮ್ಮತ್ತೆ ನೇರ ಪನ್ಪುಣು ಉಂದಾಂಡ ಒಂದು ಆರೋಪತ್ತು ಅತ್ತುಂದಾಂಡ ನಮ್ಮ ಟೀಕೆಲ ಅತ್ತು ಒಂಜಿ ಧಾರ್ಮಿಕವಾಯಿನಂಚಿನ ಒಂಜಿ ರೀತಿದ ವ್ಯಭಿಚಾರನೆ ಅವೊಂದುಂಡು ದಾದ ಅಂದ್ ಪನ್ನಾಗ ಐನೇ ವ್ಯಭಿಚಾರ ಅಂದ್ ದಾಯಗ ಶಬ್ದನು ಉಪಯೋಗ ಮಲ್ಪುವೆ ಅಂದ್ ಪನ್ನಾಗ ಒಂಜಿ ಆರಾಧನಾ ಪದ್ಧತಿನ ಬದಲು ಮಲ್ಪುನು ಒಂದು ಪನ್ನಾಗ ಇಡೀ ಆ ಒಂಜಿ ಮೂಲಗೂ ತೊಂದರೆ ಮಲ್ತಿಲಕ ತೊಂದರೆ ಮಲ್ತಿಲಕ ಇತ್ತೆ ದೈವಾರಾಧನೆ ಇಡ್ತುಲೆ ಬ್ರಹ್ಮ ಕಲಶದ ಕಾನ್ಸೆಪ್ಟ್ ನಿಜವಾದ ದೈವಾರಾಧನೆ ಇತ್ತೀಚಿ ಅವು ಏತು ಮಲ್ಲ ಒಂಜಿ ತೊಂದರೆ ಆದ ಪೋಣು ಒಂದು ಪನ್ನಾಗ ಇನಿಕ್ಕಾನಗ ಇನಿಕ್ಕಾನಗ ಐತ ಮೂಲ ಸ್ವರೂಪನೇ ನಮ್ಮ ನಾಶ ಮಲ್ತಿಲಕ ಒಂದು ಬರ್ತದೆ ಇನಿ ದೈವಾರಾಧನೆ ಅಜೆ ತತ್ತನ ಅಜೆ ತತ್ತನ ಅಜೆ ತತ್ತನಂದು ನಮ್ಮ ಬೊಬ್ಬೆ ಪಾಡೊಂದು ಉಪ್ಪು ಅತ್ತ ಅಂಡ ಆ ಬೊಬ್ಬೆ ಪಾಡೊಂದು ಉಪ್ಪುನ ನಮನೇ ದಾದ ಮಲ್ಪು ಅಂದಕೇಂಡ ನಮ್ಮ ಅವೇನೆ ಮಲ್ತದ್ದು ಬರೋದಿಲ್ಲ ಒಂದು ಒಂಜಿ ರೀತಿದ ನಮ್ಮ ಮಾನಸಿಕವಾದ ನಮ್ಮ ದೌರ್ಬಲ್ಯನು ನಮ್ಮ ತೊಜಪಾವಣು ಮಾನಸಿಕ ದೌರ್ಬಲ್ಯ ನಮ್ಮ ಹಿರಿಯಕಲ್ನ ಕ್ರಮ ಇಂಚಿನ ಕಲ್ತೊಂದು ಅತ್ತತ್ತು ನಮ್ಮ ಕುಡಂಜಿ ಮಲ್ಲ ಸಮಸ್ಯೆ ನಮ್ಮ ಕಲ್ತೊಂದು ಉಪ್ಪು ನೆಡ್ದಿಲ್ಲ ಅವೇನ್ ನಮ್ಮ ಹೈಡ್ ಮಲ್ಪರೆ ತೂವೊಂದುಲ್ಲ ಅವು ನಂಗೆ ಎಂಚಿನ ಉಂಡು ಇತ್ತೆ ನಮ್ಮ ದುಂಬ ಅಜ್ಜಿಯರು ಕೋಮಣ ಕಟ್ಟದೇರು ಅವು ನಂಗೆ ಇದು ನಾಚಿಗೆ ಆಯಿ ಲೆಕ್ಕನೆ ಆ ಆರಾಧನಾ ಪದ್ಧತಿಲೇ ನಂಗೆ ಇದು ನಾಚಿಗೆ ಆವೊಂದುಂಡು ನಮ್ಮ ದುಮ್ಮುದ ಲೆಕ್ಕ ಒಂಜಿ ಕಲ್ಲಿಗೆ ಪೂ ಪಾಡ್ದು ಆ ಬೂತನು ನಂಬರೆ ನಮ್ಮ ತಯಾರಿಜ್ಜೈನಿ ಅತ್ತೆ ಧೈರ್ಯ ಧೈರ್ಯ ಅನುಭವ ಲೈಜಿ ಧೈರ್ಯ ಲಜ್ಜಿ ಅನುಭವ ಲೈಜಿ ಆತಂಕ ಉಂಡು ಒಂಜು ವೇಳೆ ಅಂಚೆ ನಮ್ಮುಂಡದಾದ ಭೂತ ಉಂತುಂಡ ತೆರಿದಿನಕ್ಲು ಮಾತ ಪನ್ಪೇರು ನಮ್ಮ ಉತ್ತಮಂ ಬ್ರಹ್ಮ ಸದ್ಭಾವ ನೇರವಾದ ಭಗವಂತನ ಅವು ಸಂಪರ್ಕ ಉಂಡತೆ ಅವು ಉತ್ತಮಗೆ ಮಧ್ಯಮಂ ಜ್ಞಾನ ಮಾರ್ಗಂ ಜ್ಞಾನ ಮಾರ್ಗಂ ಅನ್ಪುಣ ಮಧ್ಯಮ ಅಧಮಂ ಸ್ತುತಿರ್ ಜಪ ಉಂಡತೆ ಸ್ತುತಿ ಒಕ್ಕ ಜಪ ಅನ್ಪುಣ ಉಂಡತೆ ಅಧಮ ಅಧಮ ಬಾಹ್ಯ ಪೂಜಾಸ್ತು ಅಧಮೋ ಅಧಮಃ ಅಂತ ಬಾಹ್ಯಡು ಒಂದೇನು ಪೂಜೆ ಮಲ್ಪಣಂಚಿನ ಕ್ರಮ ಅವೇನು ಸಾಧಕರು ಮಹಾಜ್ಞಾನಿಗಳು ಇಂಚ ಐಕ್ ವಿಶ್ಲೇಷಣೆ ಮಲ್ಪೇರು ವ್ಯಾಖ್ಯಾನ ಮಲ್ಪೇರು ನಮ್ಮ ಆ ಸ್ಥಿತಿಗೆ ಪೋತುಜ ನಂಗೆ ಉಂದುಲ ಬೋರ್ಡು ಪೂಜೆ ಬೋರ್ಡು ಜಪ ಬೋರ್ಡು ಸ್ತುತಿ ಬೋರ್ಡು ಜ್ಞಾನ ಬೋರ್ಡು ಐಡ್ದು ಪಕ್ಕ ನಮ್ಮ ಬ್ರಹ್ಮಗು ಪೋದು ಮುಟ್ಟುನಂಚಿನ ಬೇತೆ ಬೇತೆ ಹಂತೊಲೇನು ಪಣ್ತಿನ ಲೆಕ್ಕನೆ ನಮ್ಮ ಪೋಡ ಪಣ್ಣಗ ಸಾಮಾನ್ಯ ಜ್ಞಾನ ಇತ್ತಿನಗುಲು ಅಥವಾ ತೆರೆಯಂದಿನಗುಲು ಐಕೊಂಜಿ ವ್ಯವಸ್ಥೆ ಮಲ್ದೇರು ಇಜಿಂಡ ಸಾಧಕಿಯರು ಪೂರ ಒಂದೇನೆ ಪಣ್ಪೇರು ನಿಜ ತುಲೆ ಇತ್ತ ನಮ್ಮ ಮಧುಮೇಹದ ಸ್ಥಿತಿ ತುಲೆ ಮಧುಮೇಹದ ಸ್ಥಿತಿ ನಮ್ಮ ಜೀವನಾವರ್ತದ ಕ್ರಿಯೆಕ್ಲೇನು ನಮ್ಮ ತುಯ್ಯಾಡಲ್ಲ ಪ್ರತಿ ಒಂಜೆಟ್ಟಲ ನಮ್ಮ ಇನ್ನು ಎಂಜಿನ ಅಂತ ಕೇಂಡ ನಮ್ಮ ವೈದಿಕೀಕರಣ ಮೂಲೊಡ್ದು ತತ್ತೊಂದಿಲ್ಲ ಮೂಲೊಡ್ದು ತಪ್ಪರೆ ಕಾರಣನೇ ಒಂದೇ ಒಯ್ಯು ನಮ್ಮ ವೈದಿಕ ಸಂಸ್ಕೃತಿ ಐಕ್ ದಾಳಿ ಮಲ್ದಿನೇ ಒಂಜಿ ಮೂಲ ಕಾರಣ ಅಂದು ಪನ್ನೋಡು ಅವು ದಾಳಿ ದಾಳಿ ಅಂಡಲ ಮಲ್ಲ ಬೇಜಾರ್ ಸಂಗತಿ ನಮ್ಮ ಸ್ವೀಕಾರ ಮಲ್ದ ಸ್ವೀಕಾರ ಮಲ್ದತ್ತೆ ಐತ ಒಟ್ಟಿಗೆ ಸೇರ್ದು ಬೋತ ಅವೇನು ಏರ್ಲ ಸರಿಯತ್ತು ಪನ್ಪುಣ ಪ್ರಶ್ನೆನೇ ಏರ್ಲ ಪಾಡ್ಜೇರು ಇನಿ ಅಂತೂ ಪಾಡ್ಲೇಕಲ ಪಾಡ್ಲಿಕ್ಕೆ ಪಾಡ್ರಿಗೆ ಪನ್ನಗ ಆಗ ಜ್ಞಾನಲ ಇಜ್ಜಿ ಆ ಧೈರ್ಯಲ ಇಜ್ಜಿ ಇನಿ ಬ್ರಹ್ಮ ಕಲಶ ದಾಯ ಮಲ್ಪೋಡು ಮಲ್ಪರೆ ಬಲ್ಲಿಂದ ಬಣ್ಣ ಮರಲೇನು ಬೇರೆ ಅಂಚಿನ ಪರಿಸ್ಥಿತಿ ನಮ್ಮ ಉಲ್ಲ ಧೈರ್ಯ ಬತ್ತುಂಡ ಆ ಧೈರ್ಯ ನಾಯ ಪಂಡೆಂದಾಂಡ ಆಯ ಮರಲೇಂದಿ ಮರಲೇಂದಿ ಪನ್ಪಿನಂಚಿನ ಸ್ಥಿತಿ ಬರು ಇನಿತುಲೆ ಧಾರ್ಮಿಕ ದತ್ತಿ ಇಲಾಖೆಲು ಪೂರ ದೇವಸ್ಥಾನಲೆಗ್ ವ್ಯವಸ್ಥಾಪನಾ ಸಮಿತಿ ಇತ್ತೆ ಪೂರ ಮಲ್ತೊಂದುಂಡು ಐಕ್ ಬುಡ್ ಬುಡ್ತಿನ ಬಾರಿ ಒಂಜಿ ಖುಷಿದಾದ ಅಂದ್ಕೇಂಡ ಮಾತಾ ಆ ಮೊಕಲೇನ್ಲ ಮಾತಾ ಜಾತಿದ ಹಿಂದೂ ಧರ್ಮಡು ಇತ್ತಿನಂಚಿನ ಮಾತಾ ಜಾತಿಲೇನ್ಲ ಒಟ್ಟುಗು ಮಲ್ತದ ಆ ಊರುಡು ಏತ ಜಾತಿಲುಂಡು ಆತ ಜಾತಿಲೇನು ಐಕ್ ಪಾಡ ಐತ ಒಟ್ಟುಗು ತೂವಡು ನಿಜವಾದ ಆಯಗ್ ಒಂಜಿ ಧಾರ್ಮಿಕ ಪ್ರಜ್ಞೆ ಉಂಡ ಆಯ್ಜ ಆ ಇನ್ಫ್ಲುಯೆನ್ಸ್ ಮಲ್ತದೆ ಎನ್ನ ಪುದಾರ್ನ ಪಾಡ ಆ ಪೊಲಿಟಿಕಲ್ ಬ್ಯಾಕ್ಗ್ರೌಂಡ್ ಆಯಗ್ ಪ ಒಂಜಿ ಒವ್ವ ಒಂಜಿ ರಾಜಕೀಯದ ಬೆಂಬಲದ ಮಿತ್ ಆಯನ ಪುದಾರ್ನ ಮೇನ್ ಪಾಡ್ಲೆ ಪಾರ್ಟಿದ ಕಾರ್ಯಕರ್ತೆ ಆಯನ ಪುದಾರ್ ಆಯಗ್ ಧರ್ಮದ ಬಗ್ಗೆ ದೇವರನ ಬಗ್ಗೆ ದಾದ ಜ್ಞಾನ ಉಂಡವನ್ ಆ ಎಲಿಜಿಬಿಲಿಟಿ ಇಂದ ಏನು ಪನ್ಪರ ಒಂಜಿ ಕೆಲಸ ತಿಕ್ಕನ degree board board ಪನ್ಪಲೆ ಅರ್ಹತೆ ಉಮೇಗ್ಲ ಒಂಜಿ ಅರ್ಹತೆ ಉಂಡ ಇಜ್ಜ ಪನ್ಪುನ ಅತ್ತ ಆ ಇಡೀ ಸಮಿತಿಲೇಡು ಒಂಜಿ 10 ಜನ ಇತ್ತೆರಡ ಐಟ್ ಏರಾ ಒರಿ ಅವೇನು ರೂಲ್ ಮಲ್ಪುವೆ ಚೂರು ಐತ ವಿಷಯ ಗೊತ್ತುತ್ತಿನ ವಿಷಯ ಆಪಿನಿ ಅಲ್ಪ ಆತೆ ಮುಕುಲು ಪೋದು ಏನೇ ನಂಬಿಕೆ ವಾಸ್ತೆ ಇತ್ತಿನಂಚಿನ ಪರಿಸ್ಥಿತಿ ಇಜಿ ನಂಬಿಕೆ ವಾಸ್ತೆ ಮನಿಪಂದೆ ಪೂಜಾರಗಳು ಕೆಲವು ತಪ್ಪು ವಿಚಾರಗಳನ್ನು ಎದುರ್ಕಂತದ್ದು ಅವೇನೇ ತರ್ಕ ಮಲ್ಪಣ ಏತೋ ಸಮಿತಿನ ತೂತೆ ಓವರ್ ಎಡ್ಡೆ ಕೆಲಸ ಮಲ್ಪರ ಪಿದಾಡೆ ಎಡ್ಡ ಕಾರು ಒಮ್ಮೆನೇ ಒಂದು ತರ್ಕನ ಐಕ್ ಅವ್ರು ಪೋದು ಪಾಡ್ನ ಇಂಚಿನ ಪೂರ ಸಮಿತಿ ಇಲ್ಲ ನಮ್ಮ ಗೊಂದಲ ಮಲ್ತು ಪಾಡ್ನ ಅಪಗ ಒಂಜಿ ಆ 5 ವರ್ಷನ 5 ವರ್ಷನ ಅಕಲ್ನ ಸಮಿತಿ ಉಪ್ಪುನೆಗೆ ಉಂಡತ್ತೆ ಅವು ವರ ಅಧಪತನ ಆಪುಂಡು ಆ ಕ್ಷೇತ್ರ ಅಧಪತನ ಅದು ಬೊಕ್ಕ ಕೂಡ ಸರಿ ಇರು ಪೂಜಾ ವಿಧಾನ ಒಂದು ಪುರ ನಮ್ಮ ಪಣೊಂದಿಪ್ಪ ನಂಗೆ ಲೇಬಲ್ ಪಾಡುವರು ಮಂಕುಲ್ ಮಾತ ವಿರೋಧಿಲು ಧರ್ಮದ ವಿರೋಧಿಲು ಪುರೋಹಿತರನ ವಿರೋಧಿಲು ಮತ್ತೆ ದೇವಸ್ಥಾನದ ಅವರಿ ನಡಪುಣ್ಣಾಯ ಆಯೆಲ್ಲ ಒಂಜಿ ಲಿಸ್ಟೇ ಪಾಡ್ನದು ನಮ್ಮ ಹೋಟೆಲ್ ಒಂಜಿ ಮೆನು ಒಂದು ಕೊರ್ಪರೆ ಅಂದ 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 ಅಂಚಿನ ಮೆನುವೇ ನೇಲೊಂದು ಪುಂಡು ನೇಲೊಂದು ಪುಡದೆ ಹಾಂ ಇತ್ತೆ ಬೊಕ್ಕೊಂಜಿ ಸಾರ್ವಜನಿಕ ಪನ್ಪುಣ ಒಂಜಿ ವ್ಯವಸ್ಥೆ ಶುರುವಾತನು ಸಾರ್ವಜನಿಕ ಸತ್ಯನಾರಾಯಣ ಪೂತ ಈ ಸಾರ್ವಜನಿಕ ಸತ್ಯನಾರಾಯಣ ಕತೆ ಆಯೆ ಇಂಚ ಮಲ್ಪೊಡು ಬನ್ನಾಗ ಅವೇನು ಸಾರ್ವಜನಿಕ ಅದು ಮಲ್ಪು ಲೆಕ್ಕ ಇಜ್ಜಿ ಚೀಟ್ ಮಲ್ತದ 100 ರೂಪಾಯಿ 50 ರೂಪಾಯಿ ಕೊರ್ದು ಒಂಜಿ ಪ್ರಸಾದ ದೆತ್ತೊಂಡೆಂದಾಂಡ ಆಯನ ಮೂಲ ಆಶಯವು ಅವು ಆಯೆ ಸ್ಕಂದ ಪುರಾಣೇ ರೇವಾಕಾಂಡೆ ಸತ್ಯನಾರಾಯಣೋ ವ್ರತೋ ನಾಮ್ನಃ ಅಂದು ಮನ್ಪೆ ಅವು ಒಂಜಿ ವ್ರತ ಅಂದು ಮನ್ಪೇರು ಆ ವ್ರತನ ಆಯನೆ ಮಲ್ಪೊಡು ಆಯನೆ ಪೂಜೆ ಮಲ್ತಿ ವ್ರತ ತತ್ತ ಕಾಸು ಆಯಗೆ ಏತ ಪ್ರಜ್ಞೆ ಉಂಡು ಇದು ಎನ್ನಲ ಒಂಜಿ ಪೂಜೆ ಇಪ್ಪಾಡ ಏತ ಐಕ್ 50 ರೂಪಾಯಿ 100 ರೂಪಾಯಿ ಅಂತ ಆಯೆ ಆರು ಪುರಂದರದಾಸರು ಒಂದು ಸರ್ವಜ್ಞ ಪಂಡ್ಲೆಕ್ಕನೆ ಚಿತ್ತವಿಲ್ಲದ ಗುಡಿಯ ಸುತ್ತಿದೊಡೆ ಫಲವೇನು ಎತ್ತು ಗಾಣ ಸುತ್ತಿದಂತೆ ಏರು ಗಾಣ ಸುತ್ತಿ ಲೆಕ್ಕ ಮಲ್ತಂಡ ಅವು ದೈವರು ಧರ್ಮದ ಬಗ್ಗೆ ನಂಬಿಕೆ ಒಂದು ಮಾತ ಜ್ಞಾನ ಮಾರ್ಗಡು ಪೋಪುನ ಅಂಚಿನ ಅಂಚಿನ ಒಂಜಿ ತರಬೇತಿ ಆ ಟ್ರೈನಿಂಗ್ ನಮ್ಮ ಜೋಕುಲೆಗ್ಲ ಇನ್ನು ಇಜ್ಜಿ ಧಾರ್ಮಿಕ ಗ್ರಂಥಲೇನು ಓದುಜರು ಮತ್ತೆ ಮಾತೆಲ್ಲ ಬಂದು ಭಗವದ್ಗೀತೆನ ಮಾತ ಪಟ್ಟಿಯರು ಅವು ಓದುವೇರು ಬಾಯಪಾಠ ಕಲ್ಪೇರು ಆಯ್ತು ಅನುಷ್ಠಾನ ಏತು ನಡಪುಣು ಅನ್ಪುಣಾಗ ಆಯ್ ಧರ್ಮುಡು ಎಂಚ ನಡಪು ಧರ್ಮ ಪನ್ಪುಣಾಗ ಧಾರಣಾ ಧರ್ಮ ಅಂತ ಪನ್ಪೆ ಆಯ್ ಧರಿಸಾವಡು ಅಪಗಂಡ ಧರ್ಮ ನಿಜವಾದ ಇತ್ತಿನ ಧರ್ಮ ಆಯೆ ಮಲ್ಪುನೊಂಜಿ ಆಪಿನೊಂಜಿ ಆಯನ ವೃತ ಒಂಜಿಂದಾಂಡ ವಂಚಾಪುಚಿ ಪ್ರಶಾಂತ್ ಕಿದಿರು ಅರ್ಪರೆ ಎಂಕುಲು ದುಂಬು ಕೈತಲ್ದ ಇಲ್ಲದ ಜಾಲಿಗೆ ಒಟ್ಟೆ ಕರ ದಕ್ಕೊಂದಿತ್ತ ಒಂದು ಶಿವರಾತ್ರಿ ಅಂದ್ ನೆನಪ ಒಂದುಂಡರೆ ಇತ್ತೆ ನಂಕ್ ದುಂಬು ಉಗ್ಗದ ಬಲ್ಲು ಉಂಡತೆ ಉಗ್ಗದ ಬಲ್ಲು ಗುರುಕ್ಯದ ಬಾಯಿ ಕಟ್ಟದು ತಾರದ ಕುಬೆಕ್ ಕೊಡಿಯೇರ್ಲೆಕ್ಕ ಏರ ಒಂದಿಪ್ಪು ಏರ ಒಂದಿಪ್ಪು ಏರತೆ ಅತ್ ದುಂಬುದ ಆ ಶಿವರಾತ್ರಿದ ಆ ಅರ್ಥ ಆ ಜೋಕುಲಟಿಗೆದ ಪಿರೌಡಿತ್ತಿನಂಚಿನ ಅರ್ಥ ಬೇತೇನೆ ಉಪ್ಪು ಐತ ಮೂಲ ಆಶಯ ಬೇತೆ ಉಪ್ಪುಡು ಐಡ್ದು ಬೊಕ್ಕ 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 ಆಶಯ ತತ್ತ ತತ್ತದ ಅವು ಅಕೇರಿಗಾನಾಗ ಈ ರೀತಿಯ ದುರಂತ ಬರ್ತುಂಟು ಅವ್ಲು ಹಾಕಲು ಇಡೀ ರಾತ್ರಿ ಶಿವಧ್ಯಾನ ಮಲ್ತದ ಕುಳ್ಳುನ ಬದಲಿಗೆ ರಾತ್ರಿಗೆ ಇಂಚಿನ ಕೊಣಪೆರ ಅಂದ್ ಕಾತು ಕುಳ್ಳು ರಾತ್ರಿಗೆ ನಿದ್ರೆ ಲೆಕ್ಕ ಮಲ್ಪೆ ಅಕಲೆ ದಕ್ಕುನ ಅಕಲೆ ನಿದ್ರೆ ಮೊಕಲೆ ಅಂಚಾತ ನಾಡ ಇನಿ ಅಂಚತ್ತು ಇನಿ ಮಾತ ಇಲ್ಲಲ್ಲ ಇತ್ತ ಇನಿ ಇಲ್ಲುಲೇ ಊರುಡು ಇಲ್ಲುಲು ಕಮ್ಮಿ ಆತನ ತುಲೆಗೆ ಪೂರಾ ಫ್ಲ್ಯಾಟಲ್ಲೇ ಪೋತೇರು ಒಡೆ ಮುಟ್ಟದ ಪರಿಸ್ಥಿತಿ ಇತ್ತೆ ನನ್ನ ಬರ್ಪುಣು ಕೇಂಡ ಊರು ಪನ್ಪಿನ ಒಂಜಿ ಕಾನ್ಸೆಪ್ಟ್ ನನ್ನ ಪೋಪುಂಡು ದಯಾನ್ ಕೇಂಡ ಒಂಜೊಂಜಿ ಊರುಡು ಇತ್ತಿನಂಚಿನ ಇಲ್ಲುಲು ಪೂರ ಬಾಕಿಲು ಪಾಡ್ದು ಜರೀದು ಬತ್ತದು ಪೂರ ಬುರ್ದು ಪೋದು ಇತ್ತೆ ಪೊಸತ್ ಕೂಡ ಒಂಜಿ ಆತನ ಗೊತ್ತಿಲ್ಲ ಮಲ್ಲ ಮಲ್ಲ ಟೆರೆಸ್ ಇಲ್ಲುಲು ಬಂಗ್ಲಲು ಮಾತ ಬತ್ತನು ಐಟ್ ಒಂಜಿ ಗೆಸ್ಟ್ ಹೌಸ್ ಒಂಜಿ ಇಲ್ಲ out house guest house out house out house ಐಟ್ ರಡ್ಡ್ ಬಿಜಾಪುರದಾಕುಲ್ಲ ರಡ್ಡ್ ಜೋಕುಲ್ಲ ಮೊಕಲ್ನ ಇಲ್ಲಿ ಕಾಪರೆಗೆ ಕಾಪರೆಗೆ ಏಪನ ಒಂಜಿ ದಿನ ಮೂಜಿ ತಿಂಗಳು ಆ ತಿಂಗಳು ಬೊಮ್ಮ ಇದು ಬತ್ತೇರು ಒಂಜಿ ವಾರ ಕುಲ್ಲಿಯರು ಪೋಯರು ಪೋಯರು ಅದು ಅಕಲ್ನ ಬಾಕಿ ಟೈಮ್ ಅಕುಲೆ ಆಳ್ವಿಕೆ ಅಂದ ಇತ್ತುಂಡ ಒಂಜಿ ರಡ್ಡ್ ಪರಬೇರು ಅವ್ಲು ಇಪ್ಪೇರು ಒಂಜಿ ನಾಯಿ ಇಪ್ಪುಂಡು ಒಂಜಿ ನಾಯಿ ರಡ್ಡ್ ನಾಯಿ ಆ ನಾಯಿಗೆ ಉಪ್ಪು ಪಾಡಲ್ಲ ಆ ಪರಬೇರೇನು ಒಂಚೂರು ಉಂದೆಕ್ಕಲ್ಲ ಹೊಸತ್ತು ಟ್ರೆಂಡ್ ಎಂಚಿನ ಬಂದಾಗ C C camera ಪಾಡುವೇರು ಆ ಬೊಮ್ಮ ಹಿಡಿದು ತೂಪೇರ ಅಲ್ಪ ಇಂಚಿನ ಆತ ಆತ ಪೂರ ಹೈಟೆಕ್ ಆತ ಅಮ್ಮೇರು ಅಲ್ಪ ಬೂರಿಯರು ಅವೇನು ಬೊಂಬೆ ಹಿಡ್ಕೊಳ್ಳೋದು ತೂಪೇರು ಅತ್ತೆ ಐದು ಬೊಕ್ಕ ಬೂರ್ನ ಆಸ್ಪತ್ರೆ ಕೊಡೋಲೆ ಎಂಕುಲು ಬೊಕ್ಕ ಬರ್ಪ C C camera ತೂದೆ ಪೂರ ಡಿಸೈಡ್ ಮಾಡ್ತಾರೆ ಇಂಚಿನ ಪರಿಸ್ಥಿತಿ ಪೋತುಂಡು ಪೆತ್ತದಾಂತಿನ ಇಲ್ಲಿತ್ತಿಜು ಇತ್ತು ಮುಂಜಾತಿ ನವೀನ್ ಶೆಟ್ಟರ್ ಪಾಂಡಿಲಕ ನಾಯಿ ಮುಂಜಾತಿ ಹೈಬ್ರಿಡ್ ನಾಯಿಲು ಪೂರ ಇಲ್ಲಲೇಡು ಅದೇ ನಿಜವಾದ ಆ ನಾಯಿಲೆ ಕೊರೆ ಪರೆ ಗೊತ್ತುಜ್ಜಿ ಆ ಬೆಡ್ರೂಮ್ ಉಡುಪು ಆ ನಾಯಿಲು ಉಪ್ಪು ಬೆಡ್ರೂಮ್ ಉಡು ಅಂಚಿತ್ತಿನ ಬೆಡ್ರೂಮ್ ಉಡು ఒక ತಟೊಂದು ಪುಂಜ ಜೋಕುಲೇನ್ ತಟ್ಟುನ ಪರಿಸ್ಥಿತಿ ಜೋಕುಲೇನ್ ತಟ್ಟುನ ಬದಲು ನಾಯಿಲೇನ್ ತಟ್ಟೊಂದು ಒಂದು ಒಂದು ಒಂಜಿ ರೀತಿದ ಸಂಸ್ಕೃತಿದ ವಿಕೃತಿ ಅತೆ ನಾಯಿದ ಬುದ್ಧಿ ಬರ್ಪಿನಿ ಆಯ್ತು ಒಂದು ಪಂಡ ನಂಗೆ ನೆರವೇರು ನೆರವೇರು ಆಕಲೆ ಅವಳು ಕುಲೊಂದು ಎಂಕಲೆ ಪೂರ ಕಮೆಂಟ್ ಮಲ್ಪು ಏರಿಂದತೆ ನಾಯಿ ತಾಂಕುನವಳು ನಾಯಿ ತಾಂಕುನ ತಪ್ಪು ಅಂತ ನಮ್ಮ ತಪ್ಪಂದತ್ತು ಅಂಡ ಇನಿತ ನಾಯಿಲು ನಿಜವಾಯಿನ ನಾಯಿಲಾ ಇನಿತ ಪೆತ್ತಲು ನಿಜವಾಯಿನ ಪೆತ್ತಲ ಅತ್ತತೆ ಇನಿತ ನರಮನೆ ನಿಜವಾಯಿನ ನರಮನೆ ಅತ್ತು ಇನಿತ ಈತಿ ಪೂರ ಸೀಕು ಪೂರ ಬರ್ರೆ ಕಾರಣದಾದ ಅಂದ್ಕೇಂಡ ಆಯ್ಡ ಆ ಮನುಷ್ಯತ್ವದ ಗುಣನೇ ಕಮ್ಮಿ ಆವಂಬೈದನಿ ಇನಿತ ಜೋಕುಲ್ಡ ಮನುಷ್ಯತ್ವದ ಗುಣ ಕಮ್ಮಿ ಆವಂಬೈ ಮಣ್ಣದ ಮೂರಿ ಬೋತುಂಡು ಆ ಮಣ್ಣದ ಮೂರಿ ಪೋತುನು ಅಂಚಾದ ಅಪ್ಪೆಮ್ಮನ ಗುರ್ತಲ ಇನಿತಕಲೆ ಇಜ್ಜಿ ಪನ್ಪಿನಂಚಿನ ಕಾರಣದಾದ ಅಂದ್ಕೇಂಡ ಒಂಜಿ ಆ ನೆಲಮೂಲ ಸಂಸ್ಕೃತಿದ ದಾರಿದ್ರ್ಯ ನೆಲಮೂಲ ಸಂಸ್ಕೃತಿದ ದಾರಿದ್ರ್ಯ ಅಂಬಿ ಪೆತ್ತ ಗೊಬ್ಬರ ಐಟ್ ನಮ್ಮತ್ತೆ ಒಂದು ತುಳುವೇರಾದ ಪಾತೆರ್ನು ತುಳುವೇರಾದ ಪಾತೆರ್ನು ಅಣ್ಣ ಮಾತಾ ಕಡೆಟ್ಟುಲ ಆ ಜನಪದ ಮೂಲ ಪನ್ಪಿನಂಚಿನ ಉಂಡೆತೆ ಇತ್ತನೆ ಶಿವನ ತುಂಡ ಆಯ ಒಂದು ತ್ಯಾಗದ ಸಂಕೇತ ವೈರಾಗ್ಯ ವೈರಾಗ್ಯದ ವೈರಾಗ್ಯದ ಸಂಕೇತ ಆಯಡಲ ಒಂಜಿ ಬೋರಿ ಆಯಲ ಮಲ್ಲ ಕೃಷಿಗೆ ಈರ್ನ ಪಾಡ್ದನ ಅನ್ನಂದು ಬರ್ಪುಂಡತ್ತ ತೂಣಂದ ಆತ್ಮಲ್ಲ ಕೃಷಿಗೆ ಆತೆ ಮಲ್ಲ ವೈರಾಗಿ ವೈರಾಗಿ ಅಂಚಿನ ಶಿವೆ ಇದೇ ಬಾಮಕುಮಾರ ಸಂಧಿದೆ ಕ್ಲಿಯರ್ ಅಂದು ಊರುನೇ ಲೋಕನೇ ಅಪಾಯದ ಕಾಲಡು ವಿಷನೇ ಪರಿಯೆ ಅಂದು ಸಮುದ್ರ ಮತನ ಕಾಲಡು ಉತ್ಪತ್ತಿನ ಹಾಲಾಹಲ ಅನ್ಪುಣ ವಿಷನು ಜಗತ್ತನೇ ನಾಶ ಆಪುಣ ಬನ್ನಾಗ ಅವೇನು ಪರಿಯೆ ಬಾಯಿ ಬಾಡುಂಡೆ ಪರ್ನಗ ಬತ್ತದ ಬುಡದಿನ ಅಲ್ಲಿ ಪತ್ತೆ ತೀರ್ಥ ಪೋಣ ಜೀವ ಪೋಪಣ ಅಂದ್ ಪೋಡಿಗೆ ಎತ್ತನ ಶಿವನ ಜೀವ ಪೋಪಣ ಸಾಧ್ಯಜ್ಜಿ ಆಯೆ ಅಪ್ಪೆ ಬದಿ ಬಾಲೆ ಅತ್ತ ಈಗ ಅಪ್ಪೆಂದು ವರ್ತಿ ಆದಿಶಕ್ತಿ ಇತ್ತೊಳ್ಳಲ್ಲ ಆಯೆ ಸ್ವಯಂಭು ಸ್ವಯಂಭು ಬನ್ನಾಗ ಆಯೆ ತನ್ನಾತೆಗೆ ಪುಟ್ಟದ ಬೈದಿನ ಉದ್ಭವ ಆತಿನ ಅಂಚಿನ ಶಿವನ ಇನಿ ಪ್ರಾಯಶಃ ಇತ್ತ ಬಗ್ಗೆ ನಂಗೆ ಕಲ್ಪನೆ ಒಂದು ಶಿವಾಗ ಸಾವುಜ್ಜಿ ಅಂಡ ಪಾರ್ವತಿ ಬುಡಿದಿ ಅದು ಕಂಟಿಲ್ಡು ಪತಿಯಲು ಇನಿತ ಪಾರ್ವತಿ ನಕುಲು ಪತ್ತಾಯರು ಲಯದ ಅಧಿಕಾರ ಪುನಃ ಬಾಕಿದಾಗಲೇ ಸಾವು ಕನ್ಪಿನ ಅಧಿಕಾರ ನಿಜ ಆಲು ಸುರುಟು ದಾಕ್ಷಾಯಣಿ ಆದಿತ್ತು ದಕ್ಷಿಣ ಮಗಲ ದಾಕ್ಷಾಯಣಿ ಆದಿತ್ತದ ಕಣ್ಣನ ಪಾತೆರನು ಕೇನಂದೆ ಪೋದು ಕಣ್ಣನೆಲ್ಲಾಗ ಪೋಯರು ಅವಳು ಅಪಮಾನಕ್ಕೋಸ್ಕರ ಅಗ್ನಿ ಪ್ರವೇಶ ಮಾಡ್ತಾರೆ ಅಗ್ನಿ ಪ್ರವೇಶ ಮಾಡ್ತಾನೆ ಶಿವೆ ಪೋದು ತಪಸ್ಸು ಕುಲ್ಲಿ ಜಗತ್ತೇ ನಾಶ ಆಪುಣು ಪನ್ಪುಣ ಪೊರ್ತುಡು ಪರ್ವತರಾಜನ ಮಗಳಾದ ಒಮ್ಮೆನ ಕಡಪುಡಿಯರು ಮನ್ಮಥನ್ ಕಡಪುಡಿ ಮನ್ಮಥನ್ ಕಡವುದು ಆಯನ ತಪೋಭಂಗನ ಮಾಡ್ತದೆ ಮೋಲ್ ಪೋದು ಪರ್ವತರಾಜ ಮಗಳಾದ ಪಾರ್ವತಿಯಾದ ಪುಟ್ಟಿನೇನ ಅಲ್ಲಿಗೆ ಮದುವೆ ಮಲ್ತು ಕೊರ್ಪಣ ಇದ್ದೀನ ಬಾರಿ ಒಂಜಿ ಶಿವ ಪುರಾಣೋಡು ಬರಿತಲೆ ಆಯೆ ಕೇವಲ ಆತೆ ಆತು ಆಯೆ ಅರ್ಧನಾರೀಶ್ವರ ಇನಿ ಕಣ್ಣನೆ ಬುಡದೆ ಇಂಚ ಇಪ್ಪೊಡು ಮನ್ಪುಣೇನು ತೋಜಾದ ಕೊರ್ತಿನ ಆಯೆ ಪನ್ಪೆ ಪಾತೆರ ಬಕ್ಕ ಅರ್ಥದ ಲೆಕ್ಕ ಕಣ್ಣನೆ ಬಿಡದಿಪ್ಪು ನಮ್ಮ ಪಣ್ಯ ಪಾತೆರ ಬೊಕ್ಕ ಐತ ಅರ್ಥ ಅವೇನೇ ಪನ್ಪೆ ಪಾಣಿನಿ ವ್ಯಾಕರಣ ಸೂತ್ರರು ವಾಗರ್ಥವಿವ ಸಂಪೃಕ್ತೋ ವಾಗರ್ಥ ಪ್ರತಿಪತ್ತೆ ಜಗತಃ ಪಿತರವು ಒಂದೇ ಪಾರ್ವತಿ ಪರಮೇಶ್ವರ ಪನ್ಪೆ ಪಾರ್ವತಿ ಪನ್ಪುಣ ಅವು ನಮ್ಮ ಜೀವದ ಅರ್ಧ ಬುಡೆದಿ ಪನ್ಪುಣ ಅರ್ಧಾಂಗಿಯ ಪನ್ಪಿನ ಪುದರುಂಡು ಶಿವ ಬಣ್ಣಗ ಅವನು ಶಿವೆ ಇಂಚ ಪನ್ಪುಣ ಅರ್ಥನು ನಮ್ಮ ಬದುಕಿಗೊಂಜಿ ಅರ್ಥ ಕೊರಿಯರಿಗೆ ಒಂಜಿ ಪುರಾಣ ಇತ್ಯಾದಿ ಬರೆದು ಪಣ್ತೇರು. ಪದ್ಮನಾಭ ಕೊಳಕೆ ಪಟ್ಟಾಂಗದ ಕಟ್ಟಿಡಿ ಪಿರಾಕ್ ದೇಶವನ್ನು ಪಂದು ಕೊರಪಿನ ಮೂವರು ಮಾನಿಯರಿಗೆ ಸೊಲ್ಮೇಲಂದು ಪನೊಂದುಲ್ಲೆ ರಂಜನೆ ಗಿರೀಶ್ ಶೆಟ್ಟರು ಒಂಜಾತ್ ಕವನ ತಲಕ ಬರೆದು ಕಣಪುಡ್ದೇರು. ಓದಲೆಗೆ 10 ಕಡೆಯಿರು ಜೀವನದಲ್ಲಿ ನೀನು ಹೋರಾಡುತ್ತಿರುವ ನನ್ನ ಸಾವು ನನ್ನದೇ, ನನ್ನ ಆತ್ಮ ನನ್ನದೇ, ನನ್ನ ಕುಟುಂಬ, ನನ್ನ ಹೆಂಡತಿ, ನನ್ನ ಮಕ್ಕಳು, ತಂದೆ ತಾಯಿ ಇಲ್ಲ, ಸಮಿತಿಗೆ ಸಮಸ್ಯೆ ನಿಮ್ಮದಾಗಲಿ ಇರಲಿ, ಗಂಡ ಹೆಂಡತಿ ಸತ್ಯನಾರಾಯಣ ರಾಮ ರಾಮ ಅಂಜು ಬರೀತಾರೆ. ಅಂದು ಶಿವರಾತ್ರಿ ದಾನ ಐಕೆ ಐದು ದಾದ ಸಂಬಂಧದ ಗೊತ್ತಾಯ್ತು. ಓಕೆ ಐದು ಮುಂಜೆ ಬರೆಯುತ್ತಾರೆ ಕಲ್ಲು ಕಲ್ಲಿನಲ್ಲಿ ನನ್ನ ಗುಳಿಗ ಅಂತ. ಕಲ್ಲು ಕಲ್ಲಿನಲ್ಲಿ ನನ್ನ ಗುಳಿಗ, ಆ ಗುಳಿಗಾಗಲ ಶಿವಾಗಲ ಸಂಬಂಧ ಉಂಟು. ಶಿವನ ಅಂಶ ಅದೇ ಎಂಕ್ ಈ ಪಟ್ಟಾಂಗ ತೂಪಿನಕುಲು ಮಾರಣಿ ಒಂಜಿ ಕೇಂಡೇರು ಆ ಮೇರು doctor Y N ಶೆಟ್ರು ಸಂಸ್ಕೃತದ ಶ್ಲೋಕಲೇನು ಭಾರಿ ಪುರ್ಲುಡು ಪನ್ಪೇರು. ಅರಿಗೆ ಎಂಚಿನ ಬ್ಯಾಕ್ಗ್ರೌಂಡ್ ಉಂದು ಅರಿಗೆ ಬ್ಯಾಕ್ಗ್ರೌಂಡ್ ದಾದಂದು ಐಕೆ ಯಾನ್ ಪಂಡೆ ಆಯುರ್ವೇದ ಶಾಸ್ತ್ರೋಡು ಸಂಸ್ಕೃತದ ಬ್ಯಾಕ್ಗ್ರೌಂಡ್ ಇಜ್ಜಿಂದಾಂಡ ಅವೇನು ಕಲ್ಪರೆ ಸಾಧ್ಯ ಇಜ್ಜಿ ಐಟ್ ಮೂಲನೇ ಆಯುರ್ವೇದದ ಮೂಲನೇ ಆ ಸಂಸ್ಕೃತದ ಶ್ಲೋಕೋಲು ಹಿಡ್ದೆ ಆ ಮರ್ದೋಲು ಪೂರ ಉಪ್ಪುನಂಚಿನ ನಂಗೆ ತೆರಿಯುನಂಚಿನ ಅತ್ತೆ ಸರ್ ಅಂದ ಇತ್ತೆ ಯಾನು ಪನ್ಪುನ ಶ್ಲೋಕಡು ಆಯುರ್ವೇದ ಶಾಸ್ತ್ರದ ಅತ್ತು ಎನ್ನ ಆಸಕ್ತಿ ಕಲ್ದಿನ ಅಂಚಿನ ಒಂದು ಇಂಚಿನ ನಿಲ್ಕರೆ ಪೋಪಿನ ಅಂತ ನಮ್ಮ ಪುರಾಣ ಇಂಚಿನ ಆಸಕ್ತಿ ಬೈದಿನಿ ಆಯುರ್ವೇದ ಐದು ದುಂಬೆ ನಾನು ಒಂಜಿ 15 ವರ್ಷ ಇಪ್ಪುನಗ ಎನ್ನ ತಿದ್ದಮ್ಮೇರವರು ಇತ್ತೇರು ಆರು ಒಂಜಿ ರೀತಿದ ಯೋಗಿ ಲೆಕ್ಕನೆ ಇತ್ತೇರು ಸಾಧಕರು ಒಂಜಿ ರೀತಿದ ಸಾಧಕ್ಯಾರು ಕಾಡೆ ಪೆತ್ತ ದೇರಂಬೋಯರು ಐದು ಬೊಕ್ಕ ಪೆತ್ತ ಪಡ್ಕೆ ವೈದ್ಯನೇನು ನಮ್ಮ ಸೆರೇಟು ಪತ್ತಿಯರು ಅವೇನು ಪರಿಯರು ಬೊಕ್ಕ ಆರು ಕಾರಿಗೆ ಮುಟ್ಟು ಪಾಡುಜರು ತೀರ್ಥಯಾತ್ರೆಗೆ ಪೋಪೆರಂದಾಂಡ ಒಡಗಿಲ ಪೋಪೆರಡ ಪಜಿ ಜೋಲಿಗೆ ಒಂಜಿ ಕುಂಟು ಕೋಮಣ ಪತ್ತ ಒಂದು ಪಿದಾಡಿಯರಡ ನಟೊಂದು ಪೋವೊಂದಿತ್ತೇರಿಗೆ ನಟೊಂದು ಪೋದು ಓಡೆ ಮುಟ್ಟ ಬನ್ನಾಗ ಆರ ಆ ತೀರ್ಥಯಾತ್ರೆಗೆ ಪೋದು ಅಡೆಗೆ ಮುಟ್ಟಿನಾರು ಅಲ್ಪೊಡ್ದು ಪಿರ ಬನ್ನಾಗ ಕೂಡ ನಟೊಂದು ಬತ್ತ ಆರಿಗೆ ಖರ್ಚಿಗೆ ಎತ್ಬೋಡು ಆತು ದೊಡ್ಡ ಬತ್ತಿನೇನು ಪತೊಂದು ದೊಡ್ಡ ವರಿಂಡ ಕುಡೊಂಜಿ ನಟನಾಯಗ ಅವೇನು ಕೊರ್ದು ಶೂನ್ಯದು ಶೂನ್ಯ ಶೂನ್ಯ ಅಂದ್ ಬಂದ್ಬೇರದು ಆರು ಪಂಡೇರು ಈ ಭಗವದ್ಗೀತೆನ ಓದು ಇಟ್ಟು ಮಸ್ತ್ ವಿಷಯలు ಮಾತ ಉಂಡು ಪನ್ಪುನೇನು ಯಾನ ಆಯುರ್ವೇದ ಕಲ್ಪೊಡ್ಡ ದುಂಬೆ ಆರು ಎಂಕ್ ಒಂಜಿ ರೀತಿದ ಗುರುಸ್ಥಾನ ಇತ್ತದ ಎಂಕ ಆಶೀರ್ವಾದ ಮಲ್ತದೇರು ಎಂಕೊಂದು ಅಗತ್ಯ ಬೋಡುತ್ತಂದು ಯಾಕೆಂಡ ಕೆಲವು ಜನ ಕೇಂಡೇರು ಅರೆಗೆ ಐತ ಬ್ಯಾಕ್ಗ್ರೌಂಡ್ ಇಂಚ ಅಂದ ದೇಪನ್ನಾಗ ಏರೆಗ್ಲ ಪ್ರತಿಯೊಂಜಿ ತೂಲೆ ತಾರು ಆ ವಿಷಯನೇ ಬರಡು ಒಂಜಿ ಶ್ಲೋಕ ಪನ್ನೊಂದು ಹೆಚ್ಚಿದೆ ಐಕೊಂಜಿ ಶ್ಲೋಕ ತಯಾರಾದ ಉಪ್ಪುಡು ಅವು ಅಂದ್ ಪನ್ನಾಗ ಅವು ಕಲ್ತದ ಬರ್ಪಿನಂತ ಹೌದು ಐಟ್ ಮೂಲೋಡೆ ಆತು ಸ್ಟಡಿ ಮಲ್ತದ ಉಪ್ಪೋಡವೆ ಆಸಕ್ತಿ ಇರ್ದವರ ಬೊಕ್ಕ ಸಂಸ್ಕೃತ ಉಂಡತೆ I T ರೆಗ್ ಒಂಜಿ ಶಬ್ದ ಒಂದು 25 ಅರ್ಥ ಇತ್ತು ಭಗವದ್ಗೀತೆ ನೀರಿಗೆ ತೊಂಡ ಅವು ಅರ್ಥ ಮಲ್ಪರೆಗೆ ಕಷ್ಟ ಈರು ವರ ಓದನಾಗ ಒಂಜಿ ಅರ್ಥ ಅಂಡ ಕುಡರ ಓದನಾಗ ಕುಡೊಂಜಿ ಅರ್ಥ ದೇವನಾಗ ಉಪನಿಷತ್ತದ ಸಾರ ಉಪನಿಷತ್ತದ ಎಡ್ಡೆಡ್ಡೆ ಶ್ಲೋಕಲೇನು ಒಟ್ಟು ಮಲ್ತದ ವ್ಯಾಸ 700 ಶ್ಲೋಕಲೇನು ಬರೆತ್ತಿನ ಅಂಚಿನ ಬೃಹತ್ ಆ ಪುಣ್ಯ ಗ್ರಂಥ ಭಗವದ್ಗೀತೆ ಇತ್ತೆ ಎಂಕುಲು ಜನಪದ ಉಡುತ್ತಲೆ ನಂಗೆ ವಾಸ್ ಒಂಜಿ ಮರ್ಗಿಲ್ಡ್ ಪೋಂಡಲ ಒಂಜಿ ಗಾದೆನ ಒಂಜಿ ಎದುರು ಕತೆನ ಪ್ರತಿಯೊಂಜಿ ಎಂಚ ತಿಕ್ಕುಂಡ ಆ ಪಾಡ್ದನ ಪಾಡ್ದನಲ್ಲಿ ಬರ್ಪಿನ ಅಂಚಿನ ಕತೆ ಕುಲ ಅಂಚೆನೆ ಆರು ಪ್ರತಿಯೊಂಜಿ ಸಂದರ್ಭ ನಂಗೆ ಒಂಜಿ ಮಲ್ಲ ಎಸೆಟ್ ದಾದ ಅಂದಕೇಂಡ ಪ್ರತಿಯೊಂಜಕ್ಲ ಆ ಶಾಸ್ತ್ರೀಯ ವಾಯಿನಂಚಿನ ಪರಂಪರೆ ಉಂಡು ಪನ್ಪಿನೇನು ಆ ಶ್ಲೋಕದ ಮೂಲಕ ತೋಜಪಾದ ಕೊರ್ಪೇರು ಅವೊಂಜಿ ಬಾರಿ ಅರೆಗೆ ಯಾನು ಪನೋಡೊಂದು ಇತ್ತೆ ಅಂಚ ಬಾರಿ ಎಡ್ಡೆ ರೀತಿದ ಪಟ್ಟಂಗಾಯಿನಿ ಆಂಡ್ ಶಿವರಾತ್ರಿದ ಒಂಜಿ ಪರ್ವ ಕಾಲದಂಚಿ ನಮ್ಮ ಬರೋಂದುಲ್ಲ ಪಟ್ಟಂಗದ ಕಟ್ಟದ ಅಕೇರಿಗೆ ನಮ್ಮ ಬರ್ಪ ತುಲೆ ನಮ್ಮ ಎಂಕುಲು ದಿಂಜ ಪಾತೆರಿಯ ಏರ್ಲ ಆ ವಿಷಯಡು ಎಂಕುಲು ನಿರ್ದಾಕ್ಷಿಣ್ಯ ಅದು ಕೆಲವು ವಿಷಯಲೇನು ಪನ್ಪ ಅವು ಧಾರ್ಮಿಕ ವಿಚಾರಲಾದುಪ್ಪು ಅತ್ತಡ ನಮ್ಮ ಪರಂಪರೆತ ವಿಚಾರಲಾದುಪ್ಪು ದೇವಸ್ಥಾನದ ವಿಚಾರಲಾದುಪ್ಪು ಆ ಪ್ರತಿಯೊಂಜಿ ಪನ್ಪಿನ ಒಂದೆಟ್ಟು ಎಂಕಲ್ಡ ದುರುದ್ದೇಶ ಉಲಚ್ಚಿ ನಮ್ಮ ದಾದಾಂದಕೇಂಡ ಒವ್ವಾಂಡಲ ನಮ್ಮ ವ್ಯವಸ್ಥೆ ತತ್ತು ಪೋಪಿನಲ್ಪ ನಮ್ಗೆ ಇನಿ ನಮ್ಮ ಮೂಲ ಆಸ್ತಿ ಎಂಚಿನ ಅಂದಕೇಂಡ ನಮ್ಮ ಜೋಕುಲು ನಮ್ಮ ಯುವ ಜನಾಂಗ ಆ ಯುವ ಜನಾಂಗಗೂ ನಮ್ಮ ಎಡ್ಡೆ ವಿಷಯನು ತೆರಿಪಾವು ನಂಚಿನ ಕೆಲಸ ನಮ್ಮ ಮಲ್ತು ಜನಾಂಡ ಎಲ್ಲೆ ನಮ್ಮ ತಾದಿಯೇ ಮನುಷ್ಯ ಆ ಮೂಲದ ತಾದಿಯೇ ತತ್ತದ ಒಡೆಗಲ ಪೋಪುಂಡು ಹೊಸ ಜನಾಂಗ ಒಂಜಿ ರೀತಿ ಧರ್ಮದ ಜಿಗುಪ್ಸೆ ಪುಟ್ರೆ ಬಲ್ಲಿ ಬಲ್ಲಿ ಇಂಚಿನ ಒಂದು ಒಂದೊಂದು ಅಗುಲ್ಲ ತೆರಿವೇರು ಇಂಚಿನ ಮಲ್ಪೊಂದುಲ್ಲೇರು ಇಂಚಿನ ಅನ್ಯಾಯ ಆಪುಂಡು ಬರ್ಪುಂಡು ಅಗಲ ಇರುತ್ತೆ ಆಯ್ತಾ ಪರಿಣಾಮ ಎಂಚಿನ ಬಂದಾಗ ದೇವಸ್ಥಾನ ಬಿಡ್ಚಿ ದೇವರೇ ಬಿಡ್ಚಿ ಪನ್ಪುಣ ನಿರ್ಧಾರಕ್ಕೆ ಬರ್ಪೇರು ಅಂಚಿನ ಸಾಧ್ಯತೆ ಇಪ್ಪುನಾಗ ನಮ್ಮ ಧರ್ಮಶಾಸ್ತ್ರಗಳು ಇಂಚಿನ ಪಂಡ್ತುಂಡು ಅವೇನ ಸ್ವಚ್ಛವಾದ ಅವೇನ ನಮ್ಮ ದುಮ್ಮು ಕಣು ಪ್ರಾಯಶಃ ಮಾತೆರೆಗ್ಲ ನಂಗೆ ಒಂಜಿ ಇವಾಗ ಪನ್ಪಿನ ಆಗಲ ಗೊತ್ತುಪ್ಪೋಡು ಒಂಜಿ ಪುಣಮೀಪಾನಗ ಐತ ಮಲ್ಪುನ ಕ್ರಮ ಎಂಚಿನ ಒಂಜಿ ಮಧುಮಾಲೆಗೆ ಒಂಜಿ ಪೊಣ್ಣು ಮಧುಮಲಾನಗ ಮಲ್ಪುನ ಕ್ರಮ ಎಂಚಿನ ಇತ್ತುಂಡು ಒಂಜಿ ಮದುಮೆದ ಪೊರ್ತುಡು ಇಲ್ಲಾಡು ದಿಬ್ಬಣ ಪಿದಾಡ್ನಾಗ ಎಂಚ ಪಿದಡುಡು ಮದ್ರೆಂಗಿದ ಕ್ರಮ ಎಂಚ ಇತ್ತುಂಡು ಅವೇನು ಪನರೆ ಇಂಬ್ಯಾ ಗೊತ್ತುಜ್ಜಿಂದಾಂಡ ಅಕಲೆಗೆ ತೆರಿಯುನು ಎಂಚ ಅಂಚಾದ ಅಂಚಿನ ವಿಷಯಲೇನು ಆ ಈ ಪಟ್ಟಾಂಗದ ಕಟ್ಟೆಡ್ ನಮೈತೆ ಇನಿ ಶಿವರಾತ್ರಿ ದಿವೊಂದ ಒಂದು ಮುಖ್ಯ ನಮ್ಮ ಧಾರ್ಮಿಕ ಮೂಲನು ತೆರಿಪಾವುನ ಅಂಚಿನ ವಿಷಯ ನಮ್ಮ ಪರಂಪರೆ ಆಯ್ತಾ ಶಿವರಾತ್ರಿ ಅಂದ ಬಣ್ಣ ಕಲ್ದಕ್ಕುನ ಮಾತ್ರ ಆತು ಆಯ್ತಾ ಒಟ್ಟುಗು ಇನ್ನು ನಮ್ಮ ಪಾತೇರಿನ ವಿಷಯದಲ್ಲಿ ಎಂಚಿನ ಉಂಡು ಆ ಧಾರ್ಮಿಕ ದತ್ತಿ ಇಲಾಖೆ ಸೇರಿದಿನಂಚಿನ ದೇವಸ್ಥಾನದಲ್ಲಿ ಆಪಿನಂಚಿನ ಅನ್ಯಾಯಲಿನ ಸಮೇತ ನಮ್ಮ ತಜಪಾದ ಕೊರ್ಜಾಂಡ ಎಲ್ಲೆ ನಮ್ಮ ಜೋಕುಲಿಗೆ ಧಾರ್ಮಿಕ ಶ್ರದ್ಧೆ ಹಿಡ್ದು ಅಕಲು ವಿಮುಖರಾಪಿನಂಚಿನ ಪ್ರಸಂಗ ಬರ್ಪುಡು ಪನ್ಪಿನ ದೃಷ್ಟಿ ನಮ್ಮ ಅವೇನು ಆ ಪನೊಂದುಲ್ಲ ಎರ್ಲ ಆ ತಪ್ಪು ಎನ್ನರೆ ಬಲ್ಲಿ ನಮ್ಮ ದಿಂಜ ತತ್ತೊಂದುಲ್ಲ ಇನಿ ಇನಿತ್ತ ಯಾಂತ್ರಿಕ ಇಗೊಟ್ಟು ವಿಜ್ಞಾನ ಇಗೊಟ್ಟು ನಮ್ಮ ನಿಜವಾಯಿನ ನಮ್ಮ ಜ್ಞಾನ ಎಂಚಿನ ಈ ಧಾರ್ಮಿಕ ಪರಂಪರೆ ಇತ್ತಡು ನಮ್ಮ ಮೂಲ ಸಂಸ್ಕೃತಿ ಇತ್ತಡು ಅವೇನು ನಮ್ಮ ಮದತು ಪೋಂದುಪ್ಪುನಂಚಿನ ಪೊರ್ತುಡು ಅವೇನು ಎಚ್ಚರಿಕೆ ಪುಟ್ಟಾವನಂಚಿನ ಬೇಲೇನು ಈ ಶಿವರಾತ್ರಿದ ಪರ್ವಕಾಲೋಡು ಆ ಮಲ್ಪುಗ ಪಂಡೊಂದು ಪಟ್ಟಾಂಗದ ಕಟ್ಟೆಡ್ದು ಅಗತ್ತೊಂದು. Namma TV, the pulse of coastal Karnataka.